ಪ್ರೆಸೆನ್ಸ್ ಸಿನಿಕುಡ್ಲ ಕಾರ್ಯಕ್ರಮಕ್ಕೆ ನಿಕ್ಲೆ ಮಾತರ್ಗಳ ಮೋಕೆದ ಸ್ವಾಗತ. ಯಾನು ತುಳುನಾಡು ಪೊಣ್ಣು ಪವಿತ್ರ ಪೂಜಾರಿ. ವೀಕ್ಷಕರೇ, ನಮ್ಮ ತುಳುನಾಡು ಪನ್ಪುನವು ಪಚ್ಚಿ ಪೈರು ಕಲೆ ಸಂಸ್ಕೃತಿದ ಬೂಡು ಇಂಚಿನ ಒಂಜಿ ನಾಡು ನಮಕ್ ಮಾತಾಡ್ಲ ಗೊತ್ತುಂಡು ಅವೇತೋ ಕಾಲೆ ಕಟ್ಟಲೆಲ್ಲ ಈ ಮಾತೆಲ್ಲ ಕಾಲ ಕಾಲಗೂ ನಮ್ಮ ತಪ್ಪ ಒಂದೇ ಮದಪ್ಪಂದೆ ನಡಪ ಒಂದು ಬರ್ಪ ಅಂಚನೆ ಕಲಾ ಸೇವೆ ಮಲ್ತೊಂದಿಪ್ಪನ ಚಿತ್ನ ಕಲಾವಿದರನ್ನು ಕಲಾ ಆರಾಧಕರಿಗಳ ಮರ್ಯಾದೆ ಕೊಡ್ದು ಅಕ್ಲಿನ ಮೆರೆಸ ಒಂದಿಲ್ಲ ಅಂದ್ ಕಲಾ ಸೇವೆ ಮಲ್ತು ಕಲಾ ಜಗತ್ತಡು ಮಿನ್ಕೊಂದು ತುಳುವೇರ್ನ ಮನಸ್ಸಿಗೆಂದು ತುಳುನಾಡದ ಜನಕ್ಕೆಲ್ಲ ಮನಸ್ಸಿಡು ಶಾಶ್ವತವಾದ ಒಂಜಿ ಜಾಗನು ಪಡೆಯಂಚಿತ್ನ ನವರಸರಾಜೆ ಭೋಜರಾಜ್ ವಾಮಂಜರು ಇನ್ನಿತ ನಮ್ಮ ರಿಬ್ಬನ್ಸ್ ಅಂಡ್ ಬಲೂನ್ಸ್ ಪ್ರೆಸೆಂಟ್ಸ್ ಸಿನಿಕುಡ್ಲ ಕಾರ್ಯಕ್ರಮ ಇಪ್ಪರೊಳ್ಳೆರು ಪಲ್ಲೆಕನಾರ ಬತ್ತದ್ಲಾಂಡ್ ಸುರುಕಾದ್ ಬೋದಾರನು ವೆಲ್ಕಮ್ ಅನ್ಪುಗ ಬಲ್ಲೆ. ಯಕ್ಷಗಾನ ಕಲಾವಿದೆ, ಒರ್ಂಬಸಾರ ನಾಟಕ ಪ್ರದರ್ಶನ, ರಂಗಭೂಮಿದ ನಮ್ಮನ ಮಾತರ್ನಲ ಮೋಕೆದ ಕಲಾವಿದೆ ಐತೊಟ್ಟಿಗೂ ನಲ್ಪಡ್ದ ಜಾಸ್ತಿ ಸಿನಿಮಾಲಡ ಅಭಿನಯ ನನ್ನ ಪೊರ್ಲ ಕಂಠದ ಸ್ವರನಾದದ ಗಾಯಕ ಪಂಡಲ ತಪ್ಪ ಒಂದು ಅವು ನಮ್ಮನ ಮಾತರಲ ಮೋಕೆದ ನವರಸರಾಜೆ ಭೋಜಣ್ಣೆ ಇನ್ನಿತ ನಮ್ಮ ರಿಬ್ಬನ್ಸ್ ಅಂಡ್ ಬಲೂನ್ಸ್ ದಿಕೇಕ್ಷ ಪ್ರೆಸೆನ್ಸ್ ಸಿನಿಕುಡ್ಲ ಕಾರ್ಯಕ್ರಮಡು ಭೋಜಣ್ಣೆಲ್ಲರೂ ಸುರುಕಾದರನ್ನು ಮೋಕೆಡೆದ್ಕುನ್ಗ ಭೋಜರಾಜ್ ವಾಮಂಜೂರು ಸರ್ ಕಾರ್ಯಕ್ರಮಕ್ಕೂ ಸ್ವಾಗತ. ನಮ್ಮ ಕುಡ್ಡ ಚೆನ್ನಾದ ವೀಕ್ಷಕರಿಗೆ ನಿಕ್ಲೆ ಮಾತ್ರೆಗಳ ಸುಂದರ ಸರ್ ಸುರುಕಾದಕ್ಕೆ ಎಂಚೊಲ್ಲರು ಎಂಚೊಂದು ರಂಗಭೂಮಿದ ಸೇವೆ ಅಂಚನ ಅಭಿಮಾನ ನಕ್ಲ ಒಂಜಿ ಗೌರವ ಅಭಿಮಾನ ಎಂಚೊಂಡು ಮಸ್ತ್ ಖುಷಿ ಇಟ್ಟಲ್ಲ ಖುಷಿಗ ಒಂದು ದೇ ಬಂದಾಗ ಎಂಗ್ಲಿಗೆ ಅಭಿಮಾನ ನಕ್ಲೆ ದೇವಿರು ಆ ಸರ್ವಧರ್ಮದ ಅಭಿಮಾನ ದೇವರ ನಕ್ಲ ಅಕ್ಲ ಬ್ಲೆಸ್ಸಿಂಗ್ ಅಕ್ಲ ಪ್ರೀತಿ ಆ ಪ್ರೀತಿದ ಪಾತೆರ ಅಕ್ಲ ಒಂಜಿ ಆಶೀರ್ವಾದ ಈ ಮಟ್ಟೊಬ್ಬು ಬುಳೆಪ ಒಂದುಂಡು ಖುಷಿ ಇಟ್ಟಲ್ಲ. ಪಂಡ ಸರ್ ಒರ್ಂಬಸಾರ ನಾಟಕ ಪ್ರದರ್ಶನ, ಯಕ್ಷಗಾನದ ಪೆರ್ಮೆದ ಕಲಾವಿದೆ, ಸಿನಿಮಾ ಕಲಾವಿದೆ, ಗಾಯನ ನೆತ್ತೊಟ್ಟಿಗೆ ಇಂಚಿನ ಪೂರ ಈತು ಪೂರ ಸಾಧನೆ ಪುನಗ ನಮ್ಮ ಒಂದ್ಸತಿ ಮೆಲುಕು ಪಾಡೋಡ ಹಾಕೊಂಡು ಸುರುಕಾದ ಈ ಜರ್ನಿದ ಬಗ್ಗೆ ಪನ್ಪುನಾಂಡ ದಾದ ಬರ್ತಾರೆ. ಜರ್ನಿ ಕಳೆದ 30 ವರ್ಷದಿಂದ ಸುರುಕಿಯನ್ನ ರಂಗ ಪ್ರವೇಶ ಆಗ್ತೀನಿ ಯಕ್ಷಗಾನದ ಮೂಲಕ. ಯಕ್ಷಗಾನಗಳು ರಂಬೆನ ಪಾತ್ರರು ಶ್ವೇತಕುಮಾರ ಚರಿತ್ರೆ ಪ್ರಸಂಗ ರಂಬೆನ ಪಾತ್ರದ ಮೂಲಕ ನನ್ನ ರಂಗ ಪ್ರವೇಶ ಯಾನ್ ಸುರುಕಾದ ರಂಗ ಪ್ರವೇಶ ಮಲ್ತೀನಿ ಎಂಕ್ಲ ಊರ್ದ ವಾಮಂಜಿ ಊರ್ದ ಅಮೃತೇಶ್ವರ ದೇವರನ್ನ ಪುಣ್ಯ ಜಾಗಡ್ ಸುರುತ ರಂಗ ಪ್ರವೇಶ ಆಯ್ತು. ಒಟ್ಟಿಗೆ ಏನು ನಾಟಕ ರಂಗ ಪ್ರವೇಶ ಲೌಲೆ ಆತೀನಿ ಗಾಳಿಗೆ ತಿಕ್ಕಿರೋ ತುಡಾರು ಮಣದು ಅವು ನಾಟಕದ ಮುಖಾಂತರ ಅವಲೆ ಆಯ್ತು. ಒಟ್ಟಿಗೆ ಏನು ಹಿನ್ನೆಲೆ ಗಾಯಕಿ ಪದ್ಯ ಮನ್ಯ ಶುರು ಮಲ್ತಿನ ಅಲ್ಪಾರದೆ ಚಿತ್ರ ಚಲನಚಿತ್ರ ಬೆತ್ತಗಡೆ ಸ್ಟಾರ್ಟ್ ಮಾಡಿ ಉದಾದೊಟ್ಟಿಗೆ ವಾಮಂಜೂರು ಇಪ್ಪರ್ಲ ಇರೆಗ ಅವಳ ಅವಕಾಶ ತಿಕ್ಕಿನೆಕ್ಲ ಬಾರಿ ಒಂಜಿ ಪೊರ್ಲದ ಒಂಜಿ ಕನೆಕ್ಷನ್ ಉಂಡ ಎಂಕ್ ಎನ್ನ ಪುದರ್ ಪನ್ಪಿ ಜಾಸ್ತಿ ಎನ್ನ ಊಡದ ಪುದರ್ ಪಂಡ ಮಸ್ತ್ ಹೆಮ್ಮೆ ಆಪುಂಡು ಮಸ್ತ್ ಖುಷಿ ಆಪುಂಡು ಅದ್ ಎನ್ನ ಭೋಜರಾಜ್ ವಾಮಂಜೂರು ಲೆಪ್ಪುನಾಗ ಎಂಕಾಯ್ತು ಒಂಜಿ ಆ ಖುಷಿ ಬೇತೆ ಆಪುಂಡು ನಮಕ್ ಲಂಚನೆ ವಾಮಂಜೂರು ಪ್ಲೇಸ್ ನವರ ಎನ್ನಿನಾಗ ಎಂಕ್ಲೆಗ್ ಭೋಜರಾಜ್ ವಾಮಂಜೂರು ಪಂಪನಾರು ಮನಸ್ಸಿದು ಎನ್ನುವರ ಆತ್ ತುಳುವೇರ್ನ ಮನಸ್ಸಿಡು ಶಾಶ್ವತವಾದ ನೆಲೆ ಆತರಿ ಸರ್ ಅಂಚನೆ ಇತ್ತ ಈತು ಪೂರ ಒಂಜೊಂಜಿ ಕಲಾ ಸಾಧನೆ ಮಲ್ಸೊಂದುಲ್ಲರತ್ತ ಇತ್ತು ಪೂರ ಇರ ಬಾಲ್ಯದ ಸೈಡ್ ನಮ್ಮ ಪೋಕ ಎಲ್ಲಿ ಪುನಗ ಎಂಚೆತ್ತರ್ ಸರ್ ಎಲ್ಲಿ ಪುನಗ ಆಕ್ಚುಲಿ ಏನು ಕಾಲೇಜಿ ಮತ್ತೆ ಪೋತೇನೆ ಕಾಲೇಜಿ ತೂತೆ ಪೋತುಜಿ ದಾನಿ
ಪೋಯರ ಪನ್ನಗ ಆ್ಯಕ್ಚುಲಿ ಎನ್ನ ಆಜಿನ ಕ್ಲಾಸಡೆ ಎನ್ನ ವಿದ್ಯಾಭ್ಯಾಸ ಸ್ಟಾಪ್ ಆಡು ಒಂಜಿನ ಕಾರಣ ಪನ್ನಗ ಇಂಕ್ ವಿದ್ಯೆ ತರಕ್ ಮತ್ತೊಂದುಜಿ ಎರಡನೇ ಪನ್ನಗ ಇಂಕ್ ನಿದ್ಯೆಯನ್ನು ಕಲ್ಪವನಂಚಿನ ಹೊಣೆಗಾರಿಕೆ ಇರ್ತದೆ ಅಪ್ಪ ಒಂಚೂರು ಅಂತ ಕಷ್ಟದ ಜೀವನ ಅಂಚಾದ ಪನ್ನಗ ಅಂಚಿ ಪನಸಲಜ್ಜಿ ಇಂಚಿ ಪೋಯರೆ ವಯಸ್ಸಲಜ್ಜಿ ನನಗ ಒಂಚೂರು ಸ್ಟಾಪ್ ಆಡು ಬಟ್ ಅಮ್ಮ ಎನ್ನ ಮಸ್ತ್ ಪ್ರೆಷರ್ ಮಾಡೋದು ಕಲ್ಪು ಶಾಲೆ ಪೋಡು ಅಂದ್ರೆ ಒಂಜಿ ಮಸ್ತ್ ಆಸೆ ಇತ್ತು ನಮಗೆ ಎಡ್ಡೆ ಕಲ್ಪೋಡು ಅಂಡ ಅಪ್ಪಗ ಕಲ್ತಜ್ಜಿ ಅಂಡ ಇತ್ತ ಕಲ್ಪಂದಿನ ಮಸ್ತ್ ಬೇಜಾರಾವನು ಏನು ಪ್ರತಿಯೊಂಜಿ ಕಲ್ಪನ ಜೋಕುಳ್ಳ ಪನ್ಪಿನಿ ಶಾಲಾ ವಿದ್ಯಾರ್ಥಿನಗಳ ಪನ್ಪಿನಿ ದಾಯನ್ ಪನ್ನಗ ಮನುಷ್ಯಗ ಶಾಶ್ವತವಾದ ಉರಿವನ್ ಬಂದಾಗ ನಮ್ಮ ಕೆಲಸರಿ ಆಸ್ತಿ ಮಲ್ತುಪ್ಪೇರು ಇದು ಪಪ್ಪನಕ್ಲೋಡ ಅಮ್ಮ ಒಂಜಿ ಆಸ್ತಿ ಬರ್ಕೊಂಡು ನಂಗೆ ಫ್ಯಾಮಿಲಿ ಒಂಜಿ ಆಸ್ತಿ ಬರ್ಕೊಂಡು ಬಂಗಾರ ಬರ್ಕೊಂಡು ಕಾಸು ಬರ್ಕೊಂಡು ಅಪ್ಪನೇ ಒಂದಿನ ಕಾಸು ತಿಕ್ಕೊಡು ಬಂಗಾರ ತಿಕ್ಕೊಡು ಜಾಗ ತಿಕ್ಕೊಡು ಅಂಡ್ ಓಲವು ಶಾಶ್ವತ ಆಗ್ತದೆ ಐದು ಬುಕ್ಕು ಜೊತೆಯಲ್ಲಿ ಚಾನ್ಸ್ ಉಂಟು ಅವು ಕಳೆಗಂಡ್ರೆಲ್ಲ ಚಾನ್ಸ್ ಉಂಟು ಅಂಡ್ ನಮ್ಮ ಶಾಲೆಡ ಕಲ್ದಿನ ಶಾಲಾ ವಿದ್ಯಾಭ್ಯಾಸ ನಮ್ಮ ಏತು ವಿದ್ಯೆಯನ್ನು ಕಲ್ತ ಏತು ವಿದ್ಯಾಭ್ಯಾಸ ಕಲ್ದ ಏತು ಎಜುಕೇಶನ್ ಮಲ್ದ ಅವೇನು ಬೊಕ್ಕೋರಿಯಾಗ ಹೋಯ್ತು ಅಂದ್ರೆ ಈ ಜಲ್ಮೂಡ ಖುಷಿ ಅವು ಏಪ ಮುಟ್ಟ ಉಲ್ಲ ಆನೆ ಮುಟ್ಟ ನಮ್ಮೊಟ್ಟಿಗೆ ಶಾಶ್ವತವಾದ ಊರಿನ ಆಸ್ತಿ ಅಂತ ಬಂದಾಗ ನಮ್ಮ ಕಲ್ತಿನ ವಿದ್ಯೆ ಅಂಚ ಪುನಗ ನಮ್ಮ ವಿದ್ಯೆ ಭಾರಿ ಅಗತ್ಯ ಅವು ಪಂತಿನ ಆ ವಿದ್ಯೆ ಅಗತ್ಯ ಬಣ್ಣದ ಹಿಂಗೆ ಮಸ್ತ್ ಇತ್ತೆ ಗೊತ್ತಾವೊಂದು ಹೋಯ್ತು ಪೋನಾಗ ಬಂದಾಗ ಹಿಂಗೆ ಕೆಲಸರಿ ಈ ಪಾತಿರ್ನಾಗ ಕೆಲವು ಇಂಗ್ಲೀಷ್ ಪಾತಿರ್ನ ಮದುವೆ ಅನ್ನೋ ಕೆಲವು ಪಾತಿರು ಇದು ಹಿಂಗೆ ಆನ್ಸರ್ ಮಾಡ್ತಾರೆ ಒಂದೇಜಿ ಅವ್ರನ್ನ ಬೇಜಾರ್ಲ ಐಕ್ ಬಣ್ಣದ ಎನ್ನ ಜೋಕ್ಲಿಗೆ ಏನು ಏತ್ ಕಲ್ಪಲೆ ಏನು ಪನೊಂದಿಲ್ಲ ಎಂದರೆ ಕಲ್ತೊಂದಿಲ್ಲ ಕಲಾ ಸೇವೆಲ ಒಂಜಿ ರೀತಿದ ಜ್ಞಾನ ಅತೆ ದೇವರು ಕೊಡ್ತೀನಿ ಸರ್ ಆ ಒಂಜಿ ಜ್ಞಾನದ ಎದುರು ಈ ವಿದ್ಯೆ ಎರಿಗೆಂಚಾಪುಣ ವಿದ್ಯೆ ಇಂಪಾರ್ಟೆಂಟ್ ಅತ್ ಕಲಾ ಸೇವೆದ ಜ್ಞಾನ ಪನ್ಪುಣ ಒಂಜಿ ಮಲ್ಲ ಪನ್ನಗ ವಿದ್ಯೆನೇ ಕಲ್ತದ್ದು ಸಾಧನೆ ಮಲ್ದೇರು ಮನ್ಪಿನ ಅತ್ತು ಸಾಧನೆ ವಿದ್ಯೆಯನ್ನು ಕಲ್ಪಂದೆ ಸಾಧನೆ ಮಲ್ದಿರಂದಲ ಪಕ್ಕಡೆ ಎಷ್ಟೋ ಜನ ವಿದ್ಯೆದ ಮುಖಾಂತರವಾದ ಸಾಧನೆ ಮಲ್ತಿನಕ್ಕೂ ಅದು ಎಷ್ಟೋ ಜನ ವಿದ್ಯೆ ಇಜ್ಜಂದೆ ಸಾಧನೆ ಮಲ್ತಿನಕ್ಕೂ ಅಲ್ಲಿದೆ ಅದು ಅಂಚಂದು ಪನ ವೈಕಲ ನಮ್ಮ ಮಲ್ಪನ ಪ್ರತಿಯೊಂದು ಕೆಲಸಗಳ ಪ್ರತಿಯೊಂದು ಸಾಧನೆಗಳ ಆಯ್ತ ಮಿತ್ತು ನಮ್ಮ ಭಕ್ತಿ ಪೋಡು ಪ್ರೀತಿ ಪೋಡು ನಮ್ಮ ಮಲ್ಪನ ಕೆಲಸಗಳೊಂದು ನಮ್ಗೆ ಸಾಧನೆ ಪೋಡು ಅವು ಮಾತ ಇತ್ತಂದಂಡ ನಮ್ಮ ಪ್ರತಿಯೊಂದು ಕೆಲಸಗಳ ಯಶಸ್ವಿ ಆಪ ಸಕ್ಸಸ್ ಆಪ ಒಂದು ಏನೊಂದು ಅನಿಸಿಕೆ ಅಂತ ಸರ್ ವಾಮಂಜೂರು ಊರು ಭೋಜರಾಜ್ ವಾಮಂಜೂರು ಆ ಊರು ಗೊಂಜಿ ಪುಗರ್ತೆ ವಾಮಂಜೂರು ಸರ್ ಅಂತ ಅಂದತೆ ಇತ್ತೆ ವಾಮಂಜೂರು ಊರುಡು ಇರು ಪುಟ್ಟು ಬೆಳೆದಾರು ಇರ್ನ ಪಪ್ಪ ಅಮ್ಮ ಅವಳ ಅಕ್ಕ ಅಣ್ಣೆ ತಂಗಿ ತಂಗಡಿ ಎಂಟ್ರಿದಾಲ ಗೊತ್ತಿಚ್ಚಿ ಬಟ್ ಐತ ಬಗ್ಗೆ ಒಂದು ಬಾಂಧವ್ಯದ ಒಂದು ಕುಟುಂಬದ ವ್ಯವಸ್ಥೆ ಹೆಂಚೆತ್ತ ನಿಕಲ್ ಯಾನ್ ಪುಟ್ಟತೀನಿ ವಾಮಂಜೂರು ಅವಳ ಎಂಗ್ಲ ಊರುಡು ಅಮೃತೇಶ್ವರ ದೇವಿಯರು ಭಾರಿ ಪವರ್ಫುಲ್ ದೇವಿಯರು ಅರ್ನ ಸಾನ್ನಿಧ್ಯೋಡೆ ಆ ಇಂಗ್ಲ ಕೈತಲೇ ಒಪ್ಪನು ಅಮೃತೇಶ್ವರ ದೇವಿಯರು ಅಂಚೆ ಅವಳಿ ಪುಟ್ಟದಿನೇ ಇಲ್ಲ ಇತ್ತೆಲ್ಲ ಒಪ್ಪು ನಾನು ಪುಟ್ಟದಿನೇ ಇಲ್ಲಡೆ ಯಾನೆ ಎಲ್ಲ ಪುಟ್ಟದಿನೇ ಇಲ್ಲಡೆ ಒಪ್ಪನು ಅವಳು ಇಂಗ್ಲ ದೇವರು ಪುಡಲು ಆ ದೇವಲಿಗೆ ಸಂಕ್ರಾಂತಿ ಕರ್ಪುನ ಅದಕ್ಕೆ ವರ್ಷದ ಮತ್ತು ಪರ್ವ ಕರ್ಪುನ ಅವು ಹಿರಿಯಾಕ್ಲಿಡ್ದು ಹಿಂಗೆ ಎನ್ನ ಹೊಣೆಗಾರಿಕೆ ಬೈತದೆ ಎಲ್ಲ ಫ್ಯಾಮಿಲಿ ದಕ್ಕಲು ಹಿಂಗೆ ಮಸ್ತ್ ಸಾಥ್ ಕೊರೋದಿಲ್ಲ ಇದು ಮಸ್ತ್ ಪಂದಾಗ ಆಕೆ ಸಪೋರ್ಟ್ ಮಾಡ್ತೊಂದಿಲ್ಲ ಇದು ಅಕ್ಲಿಗಳ ಬಾರಿ ಭಕ್ತಿ ನಮ್ಮ ಕುಟುಂಬದ ಇಲ್ಲಾಡು ದೇವರನ್ನ ಮೆಚ್ಚು ಮಸ್ತ್ ಭಕ್ತಿ ಅಂಚಾದು ನಮ್ಮ ಇಂಕ್ಲು ಇಲ್ಲಾಡಿತ್ತೆ ಯಾನ್ ಎನ್ನ ಮಿಸ್ಸಸ್ ಎನ್ನ ಮೂಜಿ ಜೋಕ್ಲು ಎನ್ನ ಅಮ್ಮ ಎಂಕ್ಲೆಲ್ಲ ಇತ್ತೆ ಎಂಕಲ್ಲ ಬಂದಾಗ ದುಂಬುದ ಕೂಡು ಕುಟುಂಬ ಆದ್ಮನ್ ಪೇರು 32 ಜನ ಇತ್ತಿನ ಇಲ್ಲಿ ಎಂಕಲ ಕಂಬಳದ ಗಿಡ ಮತ್ತು ಸಾಗುವಳಿ ಇತ್ತನೆ ಅವು ಇತ್ತ ಮಲ್ಪನಕ್ಕೆ ಇತ್ತೇ ಇರ್ಲಜ್ಜೇನು ಅಂಚಾದಿತ್ತೆ ಪೂರ ಯಾನ್ ಎನ್ನ ನೀವು ಒಟ್ಟಡು ಫಿಲ್ಮ್ ಮೂಡಲೆ ನಾಟಕ ಕೊಡುವೆ ಕಲಾರಂಗೋಡೆ ಯಾನ್ ಇಚ್ಛೆ ಪೂರ ಇದ್ದಾರೆ ಇತ್ತ ಪಕ್ಕ ಪೂರ ಅಕ್ಲಕ್ಲು ಒಂಜಿ ಕವರ್ ಅಕ್ಲಾತಿ ಮತ್ತು ಇಲ್ಲಿ ಕಟ್ಟಿಯರು ಅಂಚ ಒಳ್ಳೆಯರು ಅಂಚ ಇಂಕಲ ಐತೊಟ್ಟಿಗೆನ್ನ ನೆಗ್ದಿ ಬಾವಜಿ ಅಲ್ಲ 2 ಜೋಕುಲು ಅಕಲು ಮದ್ಮೆ ಅದು ಮರೋಳಿ ಉಡುಪುನು ಅಕ್ಲೆ ಒಂಜಿ ಫ್ಯಾಕ್ಟ್ರಿ ಉಂಡು ಚಕ್ಕುಲ್ದ ಅಂಚ ಅಕಲು ಅಂಚಲ್ಲೇರು ಎಂಕುಲು ಇಂಚಲ್ಲ ಅಕ್ಲು ಏಪಲ್ ಬತ್ತಬಹುದು ಇಲ್ಲ ಸರ್ ಆಜ್ಞೆ ಕ್ಲಾಸರು ಶಾಲೆ ಬುಡಿಯೇ ಪಂಡ ಅನಿವಾರ್ಯ ಕಾರಣವಾದ ಅಂಚಂಡಿ ಯಕ್ಷಗಾನ ಪ್ರವೇಶ ಏ ಪಾಯಿಂಟ್ ಆಜ್ಞೆ ಕ್ಲಾಸ್ ಶಾಲೆ ಬುಡ್ಲೆಕ್ಕನೆ ಗೇರೇಜಿ ಸೇರ್ನಿ ಗೇರೇಜಿ ಕಾರದ ಗೇರೇಜಿ ಸೇರ್ನಿ ಪಳ್ಳಿ ಕೊಂಚ ಗೇರೇಜ್ ಇತ್ತಂದ್ರೆ
ಫಸ್ಟ್ ಯಾನು ಪೈಂಟ್ ಹಾಕ್ಯಾರೆ 5 ಬೊಕ್ಕ ಯಾನು ಆ ಬೇಲೆ ಕಲ್ತಿನಿ ಪಂಡಾಗ ಇಂಕ್ಲ ವಾಮಂಜುರಡಿ ರಾಘವೇಂದ್ರ ಇಂಜಿನಿಯರಿಂಗ್ ವರ್ಕ್ಶಾಪ್ ಉಂಟು ಎಂಕ ಪಲಯ ಬರುವ ಪಲಯ ಲೆಕ್ಕನೆ ಆ ಗೌರವ ಹೊರಡ ಒಂದು ಇಂಕ್ ನಾಗೇಶ್ ಅಲ್ಲಿ ಆರು ಇಂಕ್ ಹೆಚ್ಚಿನ ಕೆಲವು ಬೇಲೆ ಕಲ್ಪನೆ ವೆಲ್ಡಿಂಗ್ದ ಮತ್ತು ಬೇಲೆ ಕಲ್ಪನೆ 5 ಬೊಕ್ಕ ಕೂಡ ಗುರು ಪ್ರೋಗ್ರಾಮ್ ಜಾಯಿನ್ ಆಗಿ ಅಲ್ಲಿ ತಿರ್ದು ಬೊಕ್ಕ ಸ್ವಂತ ಒಂದು ವರ್ಕ್ಶಾಪ್ ಮಲ್ತೆ ಪಪ್ಪನ ಒಂಚೂರು ರಿಟೈರ್ಮೆಂಟ್ ಕಾಸ್ತಿ ಕಡೆ ಆಯ್ತು ಎಲ್ಲ ಸ್ವಂತ ವರ್ಕ್ಶಾಪ್ ಮಲ್ತೆ ಬೊಕ್ಕ ಒಂದು ಆತು ಸುಮಾರು ವರ್ಷ ವರ್ಕ್ಶಾಪ್ ನಡತದೆ ಇತ್ತೆ ನಮ್ಮೊಟ್ಟಿಗೆ ಇತ್ತಿನ ಪೂರ ವರ್ಕ್ಶಾಪ್ ಮಲ್ತೀರಿ ಸ್ವಂತ ಹಿಂಗೆ ಖುಷಿ ಆಪು ನಮ್ಮೊಟ್ಟಿಗೆ ಇತ್ತಿನ ಬೆನೊಂತಿನ ಪೂರ ಜೋಕುಲು ಜವಣಿ ವರ್ಕ್ಶಾಪ್ ಮಲ್ತೀರಿ ಖುಷಿ ಆಗುದು ಅಪ್ಪಲ್ಲ ಒಂದು ಲೈನ್ ಅಲ್ಲಿ ಬಟ್ ಹೆಂಗಿತ್ತೆ ವರ್ಕ್ಶಾಪ್ ನಾನು ನಡಪ ಹೊಂದಿಸಿದೆ ಯಾಪನ್ನ ಹೆಂಗೆ ಈ ಶೆಡ್ಯೂಲ್ ಮಿತ್ತು ಒಟ್ಟಿಗೆ ಅವಳ ವಸ್ತು ಭಂಗ ಒಂದು ಅಂಚ ನಡ್ದೊಂದು ಜೀವನ ಶಾಲಾ ಜೀವನ 5ನೇ ಕ್ಲಾಸ್ ಆತಿದ್ದೆ ಎತ್ತೊಟ್ಟಿಗೆ ಹಿನ್ನೆಲೆ ಗಾಯನೆಲ್ಲ ಬರ್ತದತ್ತ ಅವಳ ಎಂಕ್ ಒಂದು ಯಕ್ಷಗಾನ ಲಂಚೇನಮ್ಮ ಯಕ್ಷಗಾನ ಪನ್ನಾಗ ನಾನು ಯಕ್ಷಗಾನ ಮಲ್ಪೊಡ್ದು ಹೋತೀನಿ ಅಂತ ಯಕ್ಷಗಾನ ತುಯ್ಯರ ಅಂತ ಹೋತೀನಿ ಅಂತ ಎಂಗ್ಲ ಊರುಡು ವಾಮಂಜರುಡು ವರ್ಷಗೊರ ಯಕ್ಷಗಾನ ಪ್ರದರ್ಶನ ಅಪ್ಪಗ ಅವಳು ಆ ವರ್ಷ ಶ್ವೇತಕುಮಾರ ಚರಿತ್ರೆ ಪ್ರಸಂಗ ನಮ್ಮ ಊರ್ದನೆ ಮಾತೆಲ್ಲ ಸೇರಿದು 2 ಕಲಾವಿದರು ಜಯರಾಮ್ ಶೆಟ್ರ ಅದು ಬಕ್ಕ ವಿಷ್ಣುಮೂರ್ತಿ ರೈ ಶಂಕರ ಅರಿಗೇರು ಸದೋಷ ಶೆಟ್ರು ಹಣ್ಣು ಭಟ್ರ ಬಣ್ಣದ್ದು ಬಕ್ಕ ಶ್ರೀಕಾರ್ ಭಟ್ರ ಬಣ್ಣದ್ದು 2 ಕಲಾವಿದರು ಮದತ್ತೇರು ಅಂಚ ಆ ವರ್ಷ ಶ್ವೇತಕುಮಾರ ಚರಿತ್ರೆ ಪ್ರಸಂಗ ಯಾನು ತುಯ್ಯರೆ ಪೋತಿದ್ದೆ ಪ್ರಾಕ್ಟೀಸ್ ತುಯ್ಯರೆ ಪೋತಿ ಹಿಂಗೆ ಚೆಂಡದ ಪೆಟ್ಟಿಗೆ ನನಗೆ ಅದನ್ನು ಖುಷಿ ಆಗುಂಟು ಅಂಚ ಪೋಯಿನೇ ಕುಲ್ದು ತೂನಾಗ ದೇವ್ರ ನಂಗೆ ನೋಡು ಕುಲ್ತೂ ಅಂತ ಪ್ರಾಕ್ಟೀಸ್ ಎಲ್ಲಿ ಅತ್ತೆ ಅಲ್ಪ ಏನು ಜಯರಾಮ್ ಶೆಟ್ರು ಮತ್ತೆ ಎತ್ತಿ ನಾನು ಒಂದು ಬಾಗಿನ ಪುಲ್ಯ ಎತ್ತ ಆಗ ಒಂಥರ ಗುಂಡು ಆದಿತ್ತೆ ಬಾಗಿನ ಪುಲ್ಯ ಅಂತ ಆಗ ಶ್ರೀವೇಶ್ ಪುರ್ಲಾವು ಅಕ್ಲೊಂದು ಚಿಂತನೆ ಮಲ್ತೇರಿ ಪಕ್ಕಲ್ಲಿ ಎತ್ತೇರಿ ಅನ್ನೊಂದು ಮಂಡೆ ಅಡ್ಡಿರು ನೀ ಕೊಂಚ ವೇಷ ಮಲ್ಪೋನ ಏಮಂటే ఇంకా ಹಿಂಗೆ ಮುಚ್ಚಿರ ಈ ಬೆಲ ಮಲ್ಪಲೆ ವೇಷ ಮಲ್ಪು ವೇಷ ಆಪುಣಿ ನಡೆದ ಅಂಚೆ ಮಾತೆರ್ಲಿ ಹಿಂಗೆ ಸಪೋರ್ಟ್ ಮಲ್ತದ್ದು ಅವ್ರು ನನ್ನ ನಾಟ್ಯ ಗುರುಕುಲು ಅನ್ನಿ ಮಾಸ್ಟರ್ ಗುರುಪುರ ಪಡೋದು ಆ ನಾಟ್ಯಾಭ್ಯಾಸ ಮಲ್ತೊಂತೀರಿ ಅಂಚೆ ಕೆಲವು ಸಮಯದ ನಾಟ್ಯಾಭ್ಯಾಸ ಮಲ್ತದೆ ఒక ಸುರುತ ಶ್ವೇತಕುಮಾರ ಚರಿತ್ರದ ರಂಗ ಪ್ರವೇಶ ಅಮೃತ ದೇವಸ್ಥಾನಿ 5 ಬೊಕ್ಕ ನಾಟಕ ಲಂಚನೆ 5 ಬಿರಿಕ್ ನಾಟಕ ಗಾಡಿ ಕೆತ್ತಿರೋದು ಆಯ್ತು ಕಾಮಿಡಿ ಲೇಡಿ ಪಾತ್ರ ಮಲ್ತೀನಿ 5 ಬಿಕ್ ಸಾಂಗ್ಲ ಪಂತಿನ ಒಂದು ಅನ್ಎಕ್ಸ್ಪೆಕ್ಟೆಡ್ ಸಾಂಗ್ ಪಂತಿಲ್ಲ ಅವಲೇ ಏನು ನಾಟಕ ಪದ್ಯ ಬರೆದು ಕೊರಂಪಿನ ಒಂದು ಹವ್ಯಾಸ ಅಂತ ನಿಂಗೆ ಪದ್ಯಾವಳಿ ಬಂದು ಕೇಂದುಪ್ಪರು ಇಲ್ಲಿ ದುಂಬು ಮತ್ತು ಪದ್ಯಾವಳಿ ನಿಂತನು ಐಟ್ ನಾಟಕ ಪದ್ಯ ಬರೆದು ಕೊಡುವಂತೆ ಈ ಹಿಂದಿ ಪದ್ಯ ಕನ್ನಡ ಪದ್ಯ ಟ್ರಾನ್ಸ್ಲೇಟ್ ಮಾಡ್ತದ್ದು ತುಳುಕು ಬರೆದು ಕೊಡ್ತೀನಿ ಅಪ್ಪಗ ಎನ್ನ ಪುದರ್ ಭೋಜರಾಜ್ ಮಂಜುರತ್ ಅಪ್ಪಗ ಪುದರ್ ಎನ್ನ ಕೆ ಬಿ ರಾಜ್ ಕೆತ್ತಿಗಲ್ಲ ನೆಕ್ಸ್ಟ್ ತಿಂಗಳ ಆಕ್ಚುಲಿ ವಾಮಂಜುರದ ನೆಕ್ಸ್ಟ್ ಟಾಪ್ ಕೆತ್ತಿಗಲ್ಲ ಏನಪ್ಪಗ ಕೊಡ್ತೀನಿ ಕೆ ಬಿ ರಾಜ್ ಶಾರ್ಟ್ ಕಟ್ ಪುದರ್ ಕೆ ಬಂದ ಸರ್ನೇ ಪಪ್ಪನ ಬಿ ಬಂದ ಭೋಜರಾಜ್ ಕೆತ್ತಿಗಲ್ ಕೆ ಬಿ ರಾಜ್ ಕೆತ್ತಿಗಲ್ಲ ಅಂಚ ಕೊಡ್ತೀನಿ ಆ ಪದ್ಯಾವಳಿ ಅಪ್ಪಗ ಬರೆದು ಕೊಡುವಂತೆ ಅಲ್ಪ ದಾರಿ ಬಂದಾಗ ನಾಟಕದಲ್ಲಿ ಒಂಜಿ ಗಣಪತಿನ ಪದ್ಯ ಇತ್ತು ಐಕಾರೆ ಸಿಂಗರ್ ಪಂಡೇದು ಆಕ್ಚುಲಿ ಕೆಲವು ಸರಿ ಪದ್ಯನು ಪಂದ್ ತೋಚ್ಪವ ಅಕ್ಲೆಲ್ಲ ಗೊತ್ತುಪ್ಪುಡು ಬಟ್ ಇಟ್ ರಿಲೀಕ್ಸ್ ಪಂದ್ ತೋಚ್ಪವ ಇಂಚೆ ಉಂಡು ಅಂಚೆನೆ ಪಂದ್ ತೋಚ್ಪನಗಾರ ಪಂಡೇರಿ ಏನಂತೂ ಮನೆ ತೂ ಪಂಡೇರಿ ಇನ್ನು ಈ ಪದ್ಯ ನೀರಿಗೆ ಪರಳೆ ತಗೊಂಡೇರಿ ಯಾ ಮಂಡೆ ಹಿಂಗೆ ಒಂದು ಮಂಡೆ ಅಂತ ಹಿಂಗೆ ಒಂದು ಈರೆ ಪಲ್ಲೆ ಸರ್ ಇಜಿ ಪನ್ಪರ್ ಈ ತೀರ್ಥ ಬುಡ್ಲು ಬಂದಾರ ಪಲ್ಲೆ ಮಂಡೆ ಅಂಚೆ ಅವಳು ಒಂದು ಆಕಸ್ಮಿಕವಾದ ಹಿಂಗೊಂದು ಅವಕಾಶ ತೆಗಿತೀನಿ ಅವಳ ದೇವ್ರನ್ನ ಸಾನ್ನಿಧ್ಯೋಡೆ ಅವಕಾಶ ತೆಗಿಡು ಅಂಚೆ ಗಣಪತಿನ ಪದ್ಯ ಸ್ಟಾರ್ಟ್ ಅಂಚೆ ಮೂಜಿ ಕ್ಷೇತ್ರವನ್ನು ಅವಲೇ ರಂಗ ಪ್ರವೇಶ ಮಾಡಿದ್ದೀನಿ ಅಂಚೆ ಒಂಜಿ ಟೈಮ್ ಉಂಟು ಸರ್ ನಾಟಕ ನಮ್ಮ ತುಳುವೆರಿಗೆ ನಾಟಕ ಪನ್ನಗನೆ ಇತ್ತೆಲ ಒಂಜಿ ಮೋನಡಿ ತೆಲಿಕೆ ಮುಟ್ಟು ದಯಪಂಡ ಆತ ಇಷ್ಟ ಬಲ್ಪ ಇತ್ತೆಲ ಎಂಕಲು ತುಳು ಸಿನಿಮಾ ಪನ್ನಗನೆ ಎಂಕ್ಲಿಗ್ ನಾಟಕದ ಆತ ಬರ್ಪು ಜಪ್ಪ ಪನ್ಪ ಒಂಜಿ ಪಾತ್ರಲುಂಡು ಆ ಒಂಜಿ ಭೋಜರಾಜ್ ವಾಮಂಜೂರ್ ಸರ್ ಆದಿಪ್ಪು ನವೀನ್ ಡಿ ಪಟೇಲ್ ಸರ್ ಆದಿಪ್ಪು ದೇವದಾಸ್ ಕಾಪಿಕಡ್ ಸರ್ ಆದಿಪ್ಪು ಅರವಿಂದ್ ಬೋಳರ್ ಆದಿಪ್ಪು ದಾರಲ್ಲ ಮಸ್ತ್ ಕಲಾವಿದರ್ಲ ಎಂಕ್ಲು ಇತ್ತೆಲ ತೂದು ಆ ನಾಟಕದ ಕೆಲವು DVD ಇಪ್ಪು ಐನ್ ತೂದು ಎಂಕು ತೆಲಿಪು ನಂಚಿನ ಒಂಜಿ ಸನ್ನಿವೇಶ ಇಪ್ಪು ಸರ್ ಇತ್ತ ನಾಟಕದ ಒಂಜಿ ಬದುಕದ ಬಗ್ಗೆ ದಾದ ಬಂತಾರೆ ನಾಟಕ ಅನ್ಪಣಿಸಟಿಗೆ ಎಂಕ್ಲಿಗೆ ಒಂಜಿ ಶಾಲೆ ಎತ್ತಿಲೆಕ ಇತ್ತೆ ಚಿತ್ರರಂಗೋಡು ಇದು ಪುದರ ಕನ್ನಡ ಕಾರಣ ನಾಟಕ ಕ್ಷೇತ್ರ ದಾಯನ್ ಪಂಡಗ ಎಂಕ್ಲಿಗೆ ನಾಟಕ ಅಂತ ಪಂಡಗ ಒಂದು ಶಾಲೆ ವಿದ್ಯಾರ್ಥಿಗೆ ಒಂದು ಶಾಲೆ ಎತ್ತಿಲೆಕ ಈ ನಾಟಕದ ಅಭಿನಯ ಮಲ್ತಿನ ಕಲಾವಿದೆ ಪಿಕ್ಚರ್ ಅಭಿನಯ ಮಲ್ಪರ ಬಂಗ ಆಪುಷಿ
ಪಿಚ್ಚರ್ದ ನಾಟಕ ಬಂದಂತೆ ಬಂಗ ಅಂಚದ ನಾಟಕ ಕೂಡ ಇಂಕ್ಲಿ ಪ್ರತಿಯೊಂಜಿ ಉಂತು ಆಂಗಲ್ ಹಿಡಿದು ಮೋನದ ಮುಖಭಾವ ಒಕ್ಕ ಡೈಲಾಗ್ ಡೆಲಿವರಿ ಕೊಟ್ಟಿನ ಟೈಮಿಂಗ್ಸ್ ಪೂರ ಇಂಕ್ಲಿ ಕಲ್ಪೆಡ ತಿಕ್ಕೊಂಡು ಅಂಚ ಅಂಚಂದು ಯಾನು ಈ ಮಟ್ಟಕ್ಕೆ ಬೆಳೆಯರ ಕಾರಣ ಈತ ನಾಟಕ ಮಲ್ತೆ ಈತ 30 ವರ್ಷೋಡು ಈ ಮಟ್ಟಕ್ಕೆ ಬೆಳೆಯರ ಕಾರಣ ಎನ್ನ ಗುರುಕುಲು ತೆಲಿಕೆದ ಉಳಿದ ಸ್ಕಾಪಿಗಾಡು ಅವು ಯಾನು ಏಪಲ ಓಲ್ಲ ಬಂತೇನೆ ದಯ ಬಂದಾಗ ಇಂಕ ಎನ್ನಡ ಕಲಾವಿದ ಗುಂಜಿ ಏಪಲ ಅವಕಾಶ ತಿಕ್ಕೊಡು ಎಷ್ಟೋ ಜನ ಕಲಾವಿದರು ದೊಡ್ಡ ಕಲಾವಿದರು ಅವಕಾಶದಂತೆ ಮನಿ ಬಂದ ಕುಲ್ತೇರು ಪಾಪ ವೇದಿಕೆ ಜಕ್ಲಿ ಅಂಚೆ ಒಂದು ಪುನಃ ಎಂಕ ಏನನ್ನು ಲೇರ್ತದೆ ಎಂಕ ಅವಕಾಶ ಕೊಡ್ತು ಎನ್ನಡಪ್ಪನ ಕಲಾವಿದನ ಪಿದಾಕಂದದ್ದು ಆ ಪಾತ್ರವನ್ನು ಕೊಡ್ತು ಆ ನಿರ್ದೇಶನ ಮಾಡ್ತದೆ ಎನ್ನಡಪ್ಪನ ಕಲಾವಿದನ ಪಿದಾಕಂದದ್ದು ಐನ ರಂಗೋಡು ಅಭಿನಯ ಮಲ್ಪನಂಚಿನ ಅವಕಾಶ ಕೊಟ್ಟನಾರು ಎನ್ನ ಗುರುಕುಲು ತೆಲಿಗೆದ ಬೆಳಿ ದೇವದಾಸ್ ಕಾಪಿಗಾಡು ಅವರೇ ಎನ್ನ ಸುರುಣಿಯಾನ ಅರೇನು ಒಲ್ಲ ಎನ್ನ ಐತೊಟ್ಟಿಗೆ ಎನ್ನ ಸಹ ಕಲಾವಿದರು ದಯಪನ್ನಾಗ ಮಾತೆಲ್ಲ ಒಟ್ಟಿಗೆ ಅನ್ನಾಗ ಮಾತ್ರ ಒಂದು ಕಲಾವಿದ ತೋಜಿ ಸಹ ಕಲಾವಿದರು ಮಸ್ತ್ ಅಪ್ಪಗ ಟೀಮ್ಲ ಅಂಚೆನೆ ಉಂಡು ನಮ್ಮ ನವೀನ್ ಡಿ ಪಡಿಲ ಆವಡು ಅತ್ತನ ಅರವಿಂದ್ ಬೋಳರ್ ಆವಡು ಅತ್ತನ DS ಪೋಳೂರು ರಮಾ ಬಿಸಿರುಡು ಬೊಕ್ಕ ಆನಂದ್ ಶೆಟ್ರು ಬೊಕ್ಕ ಆನಂದ್ ಬೋಳಾರ ಆರು ಮಸ್ತ್ ಬೊಕ್ಕ ಚರಣ್ ರಾಗದೇವ್ ಸರ್ ಮ್ಯೂಸಿಕ್ದ ಮಸ್ತ್ ಮಲ್ಲ ಅದ್ಭುತ ಕಲಾವಿದ ಯಾರು ಮುಕ್ಲೇನು ಮುಕ್ಕಲು ಒಟ್ಟಿಗೆ ಇಂಕ ಅಭಿನಯ ಮಲ್ಪಂಚಿನ ಆ ಒಂಜಿ ಟೀಮ್ ವರ್ಕ್ ತೆಗೆದಿದ್ದು ಮಾಸ್ನ ನಿರ್ದೇಶನರು ಆ ಟೀಮ್ ಒಂಜಿ ಈ 5 ವರ್ಷ ಒಂಜಿ ಪಳಗಿದಿನ ಆ ಖುಷಿ ಎಂಕುಂಡು ಅಂಚ ಇಂಕಲ ಊರುಡ್ಲ ಏನು ಫಸ್ಟ್ ಇಂಕೆನ್ನ ನಿರ್ದೇಶನ ಮಲ್ದಿನ ಡೈರೆಕ್ಷನ್ ಕೊಡ್ತಿನಾರು ಮೋಹನ್ ರಾವ್ ಪಣದು ಭಟ್ರಾರ್ ಮೋಹನ್ ರಾವ್ ತೆಜ್ಜಿರಾರು ಅರ್ನ ನೆನಪಿನ ಕೇಪನುಂಡು ಬೊಕ್ಕ ಕುಡ್ಲಾಗ ಟೌನ್ ಹಾಲ್ಗೆ ಏನು ಪ್ರಥಮವಾದ ಬರೆಯರೆ ಕಾರಣ ಎನ್ನ ಫ್ರೆಂಡ್ ಅವರು ಇತ್ತಿರು ಉಮೇಶ್ ಆಚಾರ್ಯ ಹಳೆ ವಿದ್ಯಾರ್ಥಿ ಸಂಘ ನಾಟಕ ಮಾತು ಅಂತ ವಾಮಂಜುಡದ ಅಲ್ಪ ಪರಿಚಯ ಅದು ಯಾರು ನಮ್ಮ ನಿರಕರೆ ಆರು ಏನನ್ನು ಕುಡ್ಲಾಗ ಪರಿಚಯ ಮಾಡ್ಕೊರಿ ಸುಧೀರ್ ರಾಜ್ ಉರ್ವ ಆರನ್ನ ನಿರ್ದೇಶನ ಮಾಡಿನ ನಾಟಕ ಪುರ್ಸೋತು ಜೀವನದ ಅವು ಏನು ಫಸ್ಟ್ ಏನು ನಾಟಕಗಳು ಟೌನ್ ಹಾಲ್ ಅಭಿನಯ ಮಾಡ್ತೀನಿ ಪುರ್ಸೋತುಜ್ಜಿ ನಾಟಕ 5 ಬೊಕ್ಕ ಪುರ್ಸೋತಿ ಅದು ಬಿಜಿ ಅರ್ಪಾರ್ ಬೇಲಡು ಸರ್ ನಾಟಕಡು ಬೇಲೆ ಮಲ್ತೊಂದಿತ್ತಿಲ್ಲಕನೆ ಬೇಲೆ ಅತ್ತ ಸೇವೆ ಕಲಾ ಸೇವೆ ಮಲ್ತೊಂದಿತ್ತಿಲ್ಲಕನೆ ಸಿನಿಮಾ ಕ್ಷೇತ್ರಕ್ಕೆ ಎಂಟು ಬರಿರು ಫಸ್ಟ್ ಟೈಮ್ ಸಿನಿಮಾದ ಪರದಡಿರೆಂತು ನಗ ಇಂಚಾನೆ ಮಲ್ಲ ಸ್ಕ್ರೀನ್ ಇಂಗೊಂದು ಸರ್ಪ್ರೈಸ್ ಇತ್ತು ನಮ್ಮ ದಯಪನ್ನಾಗ ಕಡಲ ಮಗೆ ಬಂದ ಪಿಕ್ಚರ್ ಕಡಲ ಮಗೆ ಅವು ನಮ್ಮ ವಿಜಯಣ್ಣೆ ಒಂದು ಅದ್ಭುತ ಕಲಾವಿದೆ ವಿಜಯಕುಮಾರ್ ಕೊಡಿಯಲ್ ಬೈಲ್ ಎತ್ತೋ ಕಲಾವಿದನ ಆರ್ಲ ಸೃಷ್ಟಿ ಮಾಡಿದಿನಾರು ತಂಡ ಕಟ್ಟದ ಎತ್ತೋ ಕಲಾವಿದರನ್ನು ತಾಂಗದಿನಾರು ಆರು ಅರ್ನ ನಿರ್ದೇಶನ ಮೂರು ಬರ್ತಿನ ಬೊಕ್ಕ ಮಧುಸುರತ್ ಕಲ್ ಅಪ್ಪಿ ಮಾತ ಒಟ್ಟಿಗೆ ಇತ್ತು ಆರು ಹಿಂಗೆ ವಿಜಯಣ್ಣೆ ಅವಕಾಶ ಕೊಡ್ತೀನಿ ಅಪ್ಪಾಗ ದಿಗಂತ್ ಹೀರೋ ಐಟ್ ಕಡಲ ಮಗೆಟಿ ಫಸ್ಟ್ ದಿಗಂತನ ದೋಸ್ತಿನ ಪಾತ್ರ ಮಿತ್ರನ ಪಾತ್ರ ದಿಕ್ಕಿದೆ ಫಸ್ಟ್ ಅನುಭವ ಕಡಲ ಮಗೆ ಪಿಕ್ಚರ್ ಮಸ್ತ್ ಖುಷಿ ಆಗುಂಟು ಒಂಥರ ಎಕ್ಸೈಟಿಂಗ್ ಆಗುಂಟು ಫಿಲ್ಮ್ ಉಳ್ತುನಾಗ ನಾಟಕ ಬಡಿತದ ಫಿಲ್ಮ್ ಸ್ಕ್ರೀನ್ ತುನಾಗ ಖುಷಿ ಆಗುಂಟು ಅವಕಾಶ ಬರ್ತದೆ ಕೇಂದ್ರ ಪಲ್ಯಾಣಲು ಒಂದು ಕ್ವೆಶ್ಚನ್ ಸರಿ ಏಜ್ ಎಷ್ಟು ಸರ್ ಏಜ್ ಪಂಡ್ರಲ್ಲಿ ಅದು ಪೊಣ್ಣುಲ್ಲ ಏಜ್ ಪಂಡ್ರವಲ್ಲಿ ಯಾನಲ್ಲ ಏಜ್ ಪಂಡ್ರಲ್ಲಿ ಆ ಪೊಣ್ಣುಲ್ಲ ಪಂಡ್ರಲ್ಲಿ ಗಾನಲ್ಲ ಮಾಡಲಿಯಾ ಯಾನ್ 30 ವರ್ಷ ಉಂಟು ಫೀಲ್ಡ್ ಅಪ್ಪಾಗ ಈ ಲೆಕ್ಕ ಮಾಡೋದು 50 ವರ್ಷ ಅದು ಎಂಟ್ರಿ ಅಪ್ಪ ಕೊಡ್ತೀನಿ ಸರ್ ಎಂಟ್ರಿ ಅಪ್ಪ ಸಸ್ತೆ ಕೇತೇಜಿಪ್ಪ ಅಪ್ಪಾಗ ನಿಕ್ಕಿಲ್ಲ ವರ್ಷ ಮನೆಯರ್ಲಾಗ ಅದೇ ಬಂತು ವರ್ಷ ಬಂತೆ ಓಕೆ ಡೇಟ್ ಆಫ್ ಬರ್ತ್ ಆಣಲ್ಲ ಬಂದು ಎಂಕಿ ಮುರಣಿ ನವೆಂಬರ್ ಡಿಸೆಂಬರ್ ನವೆಂಬರ್ಗೆ 5 ವರ್ಷ ಆಡು 5 ವರ್ಷ ಬಟ್ ವಿಷಯ ಬಂದಾಗ ಜನಕ್ಕಲ್ಲ ಪ್ರೀತಿ ಈ ನಮ್ಮ ತುಳು ಭಾಷೆಯನ್ನು ಎಂಕ್ಲಿ ದಾಯ ಖುಷಿ ಬಂದಾಗ ಈ ತುಳು ಭಾಷೆಯನ್ನು ನಮ್ಮ ತುಳು ನಾಟಕನು ತುಳು ಚಿತ್ರನು ನಮ್ಮ ತುಳುನಾಡು ನಮ್ಮನ್ನು ಮೋಕೆ ಮಲ್ಪನಕಲು ಸರ್ವಧರ್ಮದ ಅಭಿಮಾನಿ ದೇವರ ನಕಲು ಮಾತಿರ್ಲಿಲ್ಲ ಅಕ್ಕಲ ಪ್ರೀತಿ ನಮ್ಮನ್ನು ಈ ಮಟ್ಟಗೂ ಬೆಳೆಪಾನು ಅಕ್ಕಲ ಆಶೀರ್ವಾದ ಅಕ್ಕಲ ಬ್ಲೆಸ್ಸಿಂಗ್ ದಾಯಂದು ಪಂದಾಗ ಕಲಾವಿದ ಮಸ್ತ್ ವೇದಿಕೆ ಪಂಪಿನ ಪನೊಂದಿಲ್ಲ ಕಲಾವಿದ ಗೇಪಲ ನಮ್ಮ ಸಾಮಾನ್ಯ ಮನುಷ್ಯ ಕಲಾವಿದ ಅತ್ತಂದಿನೇ ದೇವರನ್ನು ತೀರ ಸಾಧ್ಯ ಅಡ ಕಲಾವಿದರು ದೇವರನ್ನು ತೂಪೇರು
ಅಭಿಮಾನಿ ಆಗ್ಲಟ್ಟು ಎಂಚ ಅಂತ ಕೇಂದ್ರ ಅಭಿಮಾನಿ ದೇವರನಕ್ಲ ಮುಖಾಂತರ ಸಾರ ಅಭಿಮಾನಿ ದೇವರನಕ್ಲೇನು ತುಪ್ಪ ಸಾರ ಅಭಿಮಾನಿ ದೇವರನಕ್ಲೇನು ದೇವರೇನು ಅಕ್ಲೇಡ ತುಪ್ಪ ಎಂಕುಲು ದಯಪನ್ನಾಗ ಎಂಕುಲು ಸ್ಟೇಜ್ ಬಣ್ಣಗಾವಡು ಸ್ಕ್ರೀನ್ ಬಣ್ಣಗಾವಡು ಎಂಕಲಿಗೆ ತಾಟಿ ಕೊಟ್ಟದು ಎಂಕಲಿಗೆ ವಿಸಿಲು ಪಾಡ್ದು ಆಶೀರ್ವಾದ ಮಾಡ್ತದೆ ಬ್ಲೆಸ್ಸಿಂಗ್ ಬಲ್ಪನಕಲು ಸರ್ವಧರ್ಮದ ಅಭಿಮಾನಿ ದೇವರನಕ್ಲು ಅಕ್ಲಿಗೆ ಅಕ್ಕಲ ಮನಸ್ಸೆಂಚಿನ ಪನ್ನಾಗ ಜೋಕುಲ್ ಲೆಕ್ಕ ದೇವರ ಪಂಡ ಜೋಕುಲ್ ಲೆಕ್ಕ ಅಂತಿನ ಮನಸ್ಸ ಅಭಿಮಾನಿ ನಕ್ಲು ದಯಪನ್ನಾಗ ಇರು ಎಂಚಿನ ಅಕ್ಲಿಗೆ ಖುಷಿತ ವಿಷಯ ಪನ್ಪರು ಎಂಚಿನ ಖುಷಿ ಕೊರ್ಪರು ಎಂಚಿನ ವೇದಿಕೆ ಅಕ್ಲಿನ ತಿಳಿಪವರು ಹಾಯ ಮೇನ್ ತೂಪುಯ್ಯರು ಏರು ಕಲಾವಿದೆ ಅರೆ ತಿಳಿಪವನಂಚಿನ ಆ ಶಕ್ತಿ ಸಾಮರ್ಥ್ಯ ಉಂಟು ಆ ತಿಳಿಪನ ಖುಷಿ ಉಂಟು ತಿಳಿಪವನಂಚಿನ ಒಂದುಂಡು ಅಕ್ಕು ತಿಳಿಪು ಬೇರೆ ಖುಷಿ ಪಡೆಪೇರೆ ಪ್ರೇಕ್ಷಕರ ಭೇದ ಪೂಜೆ ಪಡ ದೇವರ ಲೆಕ್ಕ ದೇವ್ರ ಬಂದ ಜೋಕುಲ್ ಲೆಕ್ಕ ಅಕ್ಲ ಅಂಚಿನ ಮನಸ್ಸು ಏರು ತಿಳಿಪನಾಗ ತಿಳಿಪೇರು ಏರು ಖುಷಿ ಕೊಡ್ನಾಗಲ್ಲ ಆ ಖುಷಿನ ಸ್ವೀಕಾರ ಮಲ್ಪೇರು ಅಂಚಾದಪ್ಪನಾಗ ಎಂಕ್ಲಿಗೆ ಕಲಾವಿದರಿಗೆ ಸರ್ವಧರ್ಮದ ಅಭಿಮಾನಿ ದೇವರನಕ್ಲಿ ಪ್ರೇಕ್ಷಕರೇ ದೇವರು ಸರಿತ ಚಾಪರ್ ಕಟ್ಟಿ ಮುಡು 25 ವರ್ಷ ಆಯ್ತೊಟ್ಟಿಗೆ ಬೆಂಡ್ರತ್ತ ಇದಕ್ಕೆ ದಾದ ಒಂಜಿ ಕಾರಣಕ್ಕೋಸ್ಕರ ಇಟ್ಬಿದೆ ಗೊತ್ತಾರೆ ಇಜ್ಜ ಪಿದೆ ಬೈಜ್ಜ ಒಟ್ಟಿಗಲ್ಲೇ ಬನ್ನ ಇತ್ತೆ ಮಸ್ತ್ ವರ್ಷ ದಿಂಚ ರಂಗಭೂಮಿಡೆ ಇತ್ತಿನೇ ಸಾಧಾರಣ 21 ವರ್ಷ ಒಂದೇ ಟೀಮುಡು ಉಲ್ಲೆ ಅರ್ನೊಟ್ಟಿಗೆ ಕಾಪಿ ಕಣ್ಣೊಟ್ಟಿಗೆ ಇತ್ತೆಲ್ಲ ಅರ್ನೊಟ್ಟಿಗೆ ಇಲ್ಲ ಇತ್ತೆ ಬಂದಾಗ ಪರನಾಟಕಗಳು ಮಾತ್ರ ಮಲ್ತೊಂದಿಲ್ಲ ಹೊಸ ನಾಟಕಗಳು ಇಟ್ಲ ಮಲ್ತೊಂದೊಚ್ಚಿ ಮಟ್ಟ ನಾಟಕಗಳು ಇಜ್ಜಿಂದ ಒಂಜಿ ವರ್ಷದಿಂದ ಅಂತ ಲಾಂಗ್ ಗ್ಯಾಪ್ ತಗೊಂಡಾರ ಅಂತ ನಾಟಕಗಳು ಇಲ್ಲ ತೋಜೊಂದು ಅಂದಮ್ಮ ನಾಟಕಗಳು ಇಜ್ಜಿ ಆಕ್ಚುಲಿ ಯಾಕಲ ಈ ಸರ್ತಿ ಒಂದು ಹೊಸ ನಾಟಕ ನಮಸ್ತೆ ಮಾಸ್ಟೆ ಐದುಂಬು ಪುಷ್ಪಕರ ವಿಮಾನ ಎರಡು ನಾಟಕಗಳು ಇಜ್ಜಿ ಬಾಕಿದ ನಾಟಕಗಳು ಹೆಚ್ಚಿನ ಮಲ್ತೊಂದಿಲ್ಲ ಫಿರೋರತ್ತೆ ಸಿನಿಮಾ ಕ್ಷೇತ್ರ ಬಾರಿ ಬಿಸಿ ಇಲ್ಲರತ್ತ ರಂಗಭೂಮಿಗೆ ಪೋಪರತ್ತಿರ ಇಜ್ಜಮ್ಮ ದಯಪನ್ನ ಯಾಂತೆ ಮಲ್ತೊಂದಿಲ್ಲ ಮತ್ತೆ ಪನ್ನ ಹಿಂಗ್ ದಯಪನ್ನಾಗ ಈ ಮಲ್ಪರೆ ಬಲ್ಲಿಂದ ಮಲ್ಪನೆಕ್ ಇದೆಲ್ಲ ಆಕ್ಷೇಪ ಹಚ್ಚಿ ದೇವ್ರದ್ದು ಏಪನ್ನಾಗ ಒಂತೆ ಈ ಫಿಲ್ಮು ಮಲ್ತೊಂದು ಉಪ್ಪುನಾಗ ಐತೆ ಏನು ವರ್ಕ್ಶಾಪ್ದ ಒಂತೆ ಪಿರ ಜಾರಿಲ್ಲ ಅವಿ ವರ್ಕ್ಶಾಪ್ದ ಒಂಚೂರು ಇದಕ್ಕೆಲ್ಲ ವಾಟರ್ ಇತ್ತನ ಬೇಲೆ ವರ್ಕ್ ಮಲ್ಪೋ ಬಿದೆ ಹಿಡ್ದು ಬಟ್ ಏನು ಮಸ್ತ್ ದುಂಬದ ಲೆಕ್ಕ ಹೆವಿ ವರ್ಕ್ ಇತ್ತು ಒಂಚಿ ದಾಯ್ತು ತುಂಜಿ ಬಂದಾಗ ದುಮ್ಮಂತರ ಮಾತೆಕ್ಲ ಬೆನುಂತ ರಾತ್ರಿ ಬಗೆಯಲ್ಲಿ ಕಷ್ಟ ಬರ್ತದೆ ಬೆಂತಿನೇ ರಾತ್ರಿ ಬಗೆಯಲ್ಲಿ ಬೆಂತಿನೇ ಅಂಚೆ ಅಂಚ ಬಣ್ಣದ ಇತ್ತೆ ನಮ್ಮ ಒಂಚೂರು ಏಜ್ ಒಂದು ಬಂದಾಗ ನಂಗೆ ಅವೇ ಸ್ಟೆಮ್ಮಿನ ದಿವಸ ಆಪುಜಿ ಮತ್ತೆ ನಮ್ಮ ಆರೋಗ್ಯದ ಬಗ್ಗೆ ಹೆಲ್ತ್ ಬಗ್ಗೆ ತೂಡಾಪು ಅವು ತೂ ಒಂದು ಬರೋಡಾಪು ದಯಪಂದಾಗ ನಮ್ಮ ಸಾರ್ವಜನಿಕರ ಸೊತ್ತು ನಮ್ಮ ಮಸ್ತ್ ಜನ ತಿಳಿಪಾಯರಂಡು ಅವೇ ಖುಷಿ ಕೊಡಿಯಾರಂಡಕ್ಲಿ ಆತು ಕೊಡ್ತಾನೆ ಯಾನ್ ಬೇಜವಾದ ಯಾನ್ ಹೆವಿ ರಾತ್ರಿ ನಿದ್ರೆ ಕಜೇರಿ ಅಂದ್ರೆ ಮಸ್ತ್ ಬಂಗ ಆಪಣಿಗೆ ದಯಪ ರಡ್ನೇಜ್ ಬಂದಾಗ ಕಾಣೆಲ್ಲಕ್ಕೊಂದು ಶೂಟಿಂಗ್ ಪಾರೆ ಮಸ್ತ್ ಬಂಗ ಆಪಣು ಈ ನಾಟಕ ಅಂತ ಪಂಚಟಿ ರಾತ್ರಿ ಗಂಟೆ 2 ಗಂಟೆ ಆಪಣು 3 ಗಂಟೆ ಆಪಣು ನಾಟಕ ಅಂತ ಪಂಡ ಅಂಚೆನೆ ಅವು ಪೋಯ್ ಬಕ್ಕ ಮಲ್ಪೊಡೆ ಆಪಣು ಅಂಚೆ ಪಂಡ ದುಮ್ಮು ಮಲ್ತುಂತ ಒಂದು ದಿನಕ್ಕೂ ಬಾಂಬೆ ಉಪ್ಪನಾಗ 4 ಶೋ ಕೊಡ್ತೀನಲ್ಲ ಉಂಟು ಆ ನೆನಪಿತ್ತೆ ಇತ್ತಲ ಏಪಲರ ಮಾಸ್ತ್ ಇಂಗ್ಲಿ ಪಾತ್ರೆ ಆ ಒಂದು ಟೈಮು ಒಂಜಿ ದಿನಕ್ಕೆ 4 ಶೋ ಮಲ್ತು ಕೊಡೋದಿಲ್ಲ ಅಂಚಿನ ದಿನ ಹತ್ತದು ಅಂಡ್ ಇತ್ತ ಇನ್ನು ಮಲ್ಪರ ಆವೊಂದು ತಮ್ಮ ಆಪೂಜಿ ಪನ್ನಗ ನಮ್ಮ ಏಜ್ ಒಂದು ಪೇಲೆ ಕೊಂಜಿ ಒಂಚೂರು ರೆಸ್ಟ್ ಕೊಡ್ತಾರೆ ನಮ್ಮ ಜನಕ್ಲಿಗೆ ತಾಪನ ಆತ ರೀಚ್ ಆಪನಕ್ಕೆ ಬಟ್ ಬಕ್ಕೊಂದು ಅದು ಬಂದಾಗ ಶೂಟಿಂಗ್ ಅಂತ ಬಂದಾಗ ಕಾಣೆ 6 ಗಂಟೆ 7 ಗಂಟೆಗೆ ನಮ್ಗೆ ರೀಚ್ ಔಟ್ ಸ್ಪಾಟೆಡ್ ದಾಯನ್ ಪನ್ನಾಗ ಎಂಕುಲು 1 ಗಂಟೆ 2 ಗಂಟೆ ಲೇಟ್ ಮಲ್ತಂಡ್ಲ ಅವಳು ಪರ್ ಡೇ ನಡಪುನ ಕೆಮರಾ ವರ್ಕ್ ಆವಡು ಕೆಮರಾದ ಮನ್ನಕ್ಲೆ ವಾಡು ಲೈಟ್ ಬಾಯ್ ನಕ್ಲೆ ವಾಡು ಯೂನಿಟಿಗೆ ದಿನಕ್ಕೂ 75,000 1 ಲಕ್ಷ ಮಟ್ಟ ಖರ್ಚು ಉಂಟು ಎಂಕುಲು ಒಂಜಿ ಆರ್ಟಿಸ್ಟ್ ಲೇಟ್ ಮಲ್ತಡ ಆತ ಆರ್ಟಿಸ್ಟ್ ನಮ್ಗೆ ಮಾತಂಗ್ಲಿ ಕಾಪಾಡಪ್ಪ ಅಪ್ಪ ಲಾಸ್ ಆಪಿನಿ ಪ್ರೊಡ್ಯೂಸರ್ ನಕ್ಲಿ ಅಂಚೆ ಅಕ್ಲೆಲ್ಲ ಬಂಗಾರ ಅಲ್ಲಿ ಎಂಕ್ಲಿರ್ದ ಹತ್ರ ಅಂಚಂದು ಏನು ಮೆಲಾನೆ ಈ ನಾಟಕದ ಒಂಚೂರು ಇದೇ ಬತ್ತೀನಿ ದಪ್ಪನ ಕಾಳೆ ರಾತ್ರಿ ಬಂದಾಗ 2 ಗಂಟೆ 3 ಗಂಟೆ ಅನ್ನಗ ಕಾಳು ಲಕ್ಕೆರ ಆಪುಜಿ ಟೈಮ್ ರೀಚಾರ ಆಪುಜಿ ಏರೆಗ್ಲ ಎಂಗ್ಲಿರ್ದ ಬಂಗಾರಲ ಬಲ್ಲಿ ಐಕ್ ಬಡ್ದು ಒಂಚೂರು ಕಮ್ಮಲ್ತೀನಿ ಅಂಚೆ ಪಡ ನಾಟಕ ಉಳ್ಳೆತ್ತೆ ಮಲ್ತೊಂದು ಉಳ್ಳೆ ಸರಿ ಕಲಾವಿದೆ ಪಂದ ಎಂಕ್ಲೆ ಮಾತಾಡಲೇ ಗೊತ್ತುಂಡು ಅಂಚನೆ ಗಾಯನ ಬಾರಿ ಪೊರ್ಲುದ ಸ್ವರ ಈರ್ನಂದ ಎಂಕ್ಲೆಲ್ಲ ಗೊತ್ತುಂಡು ನೆಡ್ದುಂಬು
ಏಸ ಫಿಲ್ಮ್ ಬಾರಿ ಕಲೆ ಕಲೆ ಕಲ್ಲಟ್ಟು ಸಾಂಗ್ ಪಂಡರ ಅದಕ್ಕೆ ರೀಸೆಂಟ್ ಆದೊಂಜಿ ಓಂಕಾರ ಓಂ ಪಿಕ್ಚರ್ದ ರಾಜ್ಕುಮಾರ್ ಸರ್ ಪಂತಿನಂಚಿನ ಸಾಂಗ್ನ ಈರ್ ಪಂಡರು ಮಾತ್ರಗಳ ಬಾರಿ ಇಷ್ಟ ಆತಂದು ಆ ಒಂಜಿ ಸಾಂಗ್ ಎಂಕ್ಲಿಗೆ ದುಂಬೆನ ಮೀನಿ ಸಂಗೀತ ಮೀನಿ ಕ್ಲಾಸ್ ಮೀನಿ ಪೋತಾರ ನಿಜಮ್ಮ ಯಾನು ಆಕ್ಚುಲಿ ಕೆಲವ್ರಿಗೇನು ಸಂಗೀತ ಕ್ಲಾಸ್ ಹೋಗ್ತಾರ ಯಕ್ಷಗಾನ ನಾಟ್ಯ ಯಾನು ಯಕ್ಷಗಾನ ನಂಗೆ ದಾಲ ಗೊತ್ತುಜಿ ನಿಜವಲ್ಲ ಯಾನು ಮಸ್ತ್ ಇನ್ನು ಪ್ರೀತಿ ಮಾಡ್ಬೇಕು ಯಕ್ಷಗಾನ ಮಸ್ತ್ ಈಗ ಗೌರವ ಪೋಡಿಗೆ ಆ ರೆಸ್ಪೆಕ್ಟ್ ಉಂಟಾಯ್ತ ಮಿತ್ತು ನಮ್ಮ ಪರಂಪರೆ ಐ ನಮ್ಮ ಪೂಜೆ ಮಲ್ಪ ಯಕ್ಷಗಾನ ಐತ ಒಟ್ಟಿಗೆ ಸಿಂಗಿಂಗ್ ಲಂಚಿನ ಆಯ್ತಾ ಹಿಂಗೆ ತಾಳ ಧ್ಯಾನ ಗೋಲಜ್ಜಿ ಬಟ್ ಏನು ಪನ್ಪೆ ಪನೊಂದುಪ್ಪೆ ಕಡ್ನೆಗೆ ಬಂದು ಯಾನು ಮಸ್ತ್ ಎನ್ನ ಪೂಜೆ ಮಲ್ಪನಿಗೆ ವ್ಯಕ್ತಿಲ ಶಕ್ತಿಲ ಅಂದ್ ಡಾಕ್ಟರ್ ರಾಜ್ಕುಮಾರ್ ಆರೋಜಿ ಕಲಾವಿದರಿಗೆ ದೇವರಿತ್ತಿ ಲೆಕ್ಕ ವ್ಯಕ್ತಿಲ ಅದಕ್ಕೆ ಶಕ್ತಿಲ ಆರೆ ಅಂಚದು ಪುನಃ ಅರೇನು ಇಂಕ ಅರ್ನ ವಾಯ್ಸ್ ಪದ್ಯ ಅನ್ಪಿನ ಬೊಕ್ಕ ಅರ್ನ ಪಿಕ್ಚರ್ ತೂಪಿನ ದುಂಬು ಇಲ್ಲಿರ್ದಿಂಚಲ್ಲ ಬಾರಿ ಒಂಜಿ ಎಂಕ್ ಅರ್ನ ಪಿಕ್ಚರ್ ತೂಪಿನ ಅರ್ನ ಅಭಿನಯ ತೂಪಿನ ಮಸ್ತ್ ಎಂಕ್ ಪ್ರೀತಿಲ ಇಷ್ಟಲ ಭಕ್ತಿಲ ಅರ್ನ ಇತ್ತು ಅಂಚದು ಪುನಃ ಅರ್ನ ಪದ್ಯನ ಅನುಕರಣೆ ಮಂತೊಂದು ಒಂಚೂರು ಅರ್ಲೆ ಕಾಯ್ಜಿಲ್ಲ ಅದೇ ಒಂಚೂರು ಅಲ್ಲ ಪಂಪಿನ ಒಂಜಿ ಆಸೆ ಆಗ್ತದೆ ಅಂಚೆ ಅಂಚೆ ಪನೊಂದುಲ್ಲೆ ಆತೆ ಆರನ ವಯಸ್ಸಿಗ್ಲ ಈರ್ನ ವಯಸ್ಸಿಗ್ಲ ಮಸ್ತ್ ಸಾಮ್ಯತಲ ಉಂಡು ಕೈತಲ್ ಸಂಬಂಧ ಅವು ದಾದೊಂದು ಗೊತ್ತು ಈ ಪ್ರೇಕ್ಷಕರು ಕೇಮ್ ನಾವು ಪನ್ಪೇರ ಅಂಚೆ ಉಂಡೊಂದು ಅವು ಅರ್ನ ಆಶೀರ್ವಾದ ಅಣ್ಣವರ ಅಂಚನೆ ಒರ ಸಾಂಗ್ ನಮ್ಮ ಕೇಂದ್ರ ಬರ್ಕನೆ ಓಕೆ ಭೋಜರಾಜ್ ವಾಮಂಜೂರ್ ಸರ್ ರೀಸೆಂಟ್ ಆದ ಒಂಜಿ ಸಾಂಗ್ ಪಂಡಿರು ಓಂ ಸಿನಿಮಾದ ಸಾಂಗ್ ಓಂಕಾರ ಸಾಂಗ್ ಡಾಕ್ಟರ್ ರಾಜ್ಕುಮಾರ್ ಸರ್ ಪಂತಿನಂಚಿನ ಈ ಸಾಂಗ್ ನ ಆರ್ನ ಸ್ವರಟ್ ಐಕ್ ನಲ್ಲಾತ ಒಂಜಿ ಪೊರ್ಲನ್ ಕೊಡ್ತಿರು ಕೇನ್ನಕ್ಲೆ ಭಾರಿ ಪೊರ್ಲಾದ ಕೇಂಡಪ್ಪ ವರ ಕೇಂದ್ರ ಬರ್ಕ ಓಂ ಬ್ರಹ್ಮಾನಂದ ಓಂಕಾರ ಆನಂದ ಓಂಕಾರ ಆತ್ಮಾನಂದ ಸಾಕಾರ ಆತ್ಮಾನಂದ ಸಾಕಾರ ವೇದಾಂತರ್ಯ ಚೇಂಕಾರ ವೇದಾಂತರ್ಯ ಚೇಂಕಾರ ಆಧ್ಯಾತ್ಮಾಭಿಮಧುಸಾರ ಆಧ್ಯಾತ್ಮಾಭಿಮಧುಸಾರ ದಿನಕರ ಶುಭಕರ ಧರೆಗೆ ಬಾ ಈ ಧರಣಿಯ ದೇಗುಲ ಬೆಳಗು ಬಾ ನೀಗಿಸು ಬಾಳಿನ ಅಹಂ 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 ಮಾನಸ ಮಂದಿರ ತುಂಬು ಓಂಕಾರನಾದವು ಓಂ ಬ್ರಹ್ಮಾನಂದ ಓಂಕಾರ ಆನಂದ ಓಂಕಾರ ಆತ್ಮಾನಂದ ಸಾಕಾರ ಆತ್ಮಾನಂದ ಸಾಕಾರ ಓಂ ವೇದಾಂತರ್ಯ ಚೇಂಕಾರ ವೇದಾಂತರ್ಯ ಚೇಂಕಾರ ಆಧ್ಯಾತ್ಮಾಭಿಮಧುಸಾರ ಆಧ್ಯಾತ್ಮಾಭಿಮಧುಸಾರ ಆಹಾ ಏತ್ ಪೊರ್ಲಿಯ ನಮ್ಮ ಭೋಜರಾಜ್ ವಾಮಂಜೂರ್ ಸರ್ ನ ಒಂಜಿ ಬಾಯ್ಡ್ ಕೇನ್ ಅಂಚಿತ್ನ ಒಂಜಿ ಸ್ವರ ಸರ್ ಸತ್ಯವಾದ್ಲ ಇರಗಿ ಸಿಂಗಿಂಗ್ ಪನ್ಪುನ ಕ್ಷೇತ್ರದ ಒಂದು ಗಾಯನ ಪನ್ಪುನ ಕ್ಷೇತ್ರ ನೆಟ್ಲ ಮುಂದುವರಿ ನಿಜವಾಗ್ಲ ಅಂಚೆ ಮಿನಿದಲ್ಲ ಆಸೆ ಉಂಡ ಉಂಡಮ್ಮ ನಿಜವಲ್ಲ ಕೆಲವು ಕಾರ್ಯಕ್ರಮ ಮಾತ ಪೋಪೇನು ಅವು ಇತ್ತೆ ಒಂಜೊಟ್ಟು ಫಿಲ್ಮು ಒಂಜೊಟ್ಟು ನಾಟಕ ಒಂಜೊಟ್ಟು ಯಕ್ಷಗಾನ ಒಂಜೊಟ್ಟು ಈ ಸಿಂಗಿಂಗ್ ಪೂರ ಮಿಕ್ಸ್ ಆಡಬಲ್ಲೈತೆ ಕೆಲವು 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 ಅಪರೂಪಡು ಕೆಲವು ಯಕ್ಷಗಾನಗಳು ಅಂಚೆನೆ ಅಪರೂಪಡು ಕೆಲವು ಪೋಪೇನ ಸಿಂಗಿಂಗ್ ಅಂಚೆನೆ ಅಪರೂಪಡು ಕೆಲವು ಕೊಟ್ಟು ಪದ್ಯ ಬಂತೆ ಅಂತೂ ಏನ್ ಓ ಕ್ಷೇತ್ರ ಕಲ್ತೊಂದಿಲ್ಲ ಆಯ್ತು ನನ್ನ ಕಲ್ಪನೆ ಮಸ್ತ್ ಉಂಡು ಕಲ್ತೊಂದಿಲ್ಲ ಅದು ನನಗೆ ವಿದ್ಯಾರ್ಥಿ ಏತ್ ಕಲ್ತನ ನಮ್ಮ ಕಲ್ತೊಂದೇ ನಮ್ಮ ಏಪಲ ಕಲ್ತೊಂದೇ ಪೋಡಿಗೆ ದಯಪನ್ನೊಂದು ನನ್ನ ಗುರುಕುಲ ಪಂಚಿನ ಆಧ್ಯಾತ್ಮಿಕದ ಗುರುಕುಲ ಪಂಚಿನ ಪಾತ್ರ ದಯಪನ್ನಾಗ ನಮ್ಮ ಏಪಲ ಕಲ್ತದ ಆನಂದ ನಮ್ಮ ಏಪ ಎನ್ನುವನ ಅವಾಗ ದೇವರು ನಂಗೆ ಬ್ಲೆಸ್ ಮಲ್ಪನ ಉಂಟವೆ ಇರುವಂತೆ ನಮ್ಮ ಕಲಾ ಇತ್ತೆಲ್ಲ ಯಾನ ಸ್ಟೇಜಿಗೆ ಪೋಡುದಂದ್ರೆ ಎನ್ನ ಗುರುಕುಲ ಕಾರ್ಪದ್ದು ಎನ್ನ ವೇದಿಕೆಗೆ ಅಡ್ಡ ಪೋಡುದು ದೇವರ ಪ್ರಾರ್ಥನೆ ಮಲ್ತದ್ದು ಇತ್ತೆಲ್ಲ ಸ್ಟೇಜಿಗೆ ಎತ್ತೋ 1000 ನಾಟಕ ಮಲ್ತಂಡಲ್ಲ ಇತ್ತೆಲ್ಲ ಸ್ಕ್ರೀನ್ ಎದುರು ಹತ್ತು ನನ್ನ ವೇದಿಕೆ ದುಂಬು ಕೈ ಮುಗಿದು ಅಡ್ಡ ಬೂಡ್ದು ಪೋಪಿಂದ ಏನ್ ಬಂದಾಗ ದೇವರೇ ಯಾನ್ ಮಲ್ಪನ ಪ್ರಯತ್ನ ಮಲ್ತೆಂಗಿರಿ ಆಶೀರ್ವಾದ ಮಲ್ಪಲೇ ದೇವರ ಯಾನ್ ಹತ್ತು ಪೂರ ಈರೇದು ಅಪ್ಪಾಗ ದೇವರದಾದ ಬಂದಾಗ ನಂಗೆ ಬ್ಲೆಸ್ ಮಾಡ್ತದೆ ಯಾವಾಡ್ ಮಗ ಎಡ್ಡೆ ಅವಾರ್ಡ್ ನಮ್ಮ ಏಪ
ತೊಂದರೆ ಅಜ್ಜಿ ಯಾನ್ ಮಲ್ತಿನೇ ಸರಿ ಎನ್ನನೇ ಕರೆಕ್ಟ್ ಯಾನ್ ಕಲ್ತು ದಾಂಡ್ ಪಂಡ್ ನಮ್ಮ ಮನಸ್ಸಿಡು ಬತ್ತಂಡ ಅಪ್ಪಗ ದೇವ್ರ ಬ್ಲೆಸ್ ಮಾಡ್ಕೊಂಡು ಉಂತಾಗರಿಗೆ ಅಂಚ ಮಾಡಿದ ಗುರುಕುಲಕ್ಕೆ ಬಂದಿನ ಪಾತ್ರ ಅವು ಏಪಲ ಸತ್ಯ ನಿಜವಲ್ಲ ದೇಪಂದಾಗ ನಮ್ಮ ಪ್ರಯತ್ನ ನಂಗೆ ಫಲ ಕೊಡ್ತಿನಾರ ದೇವರು ಮಕ್ಕ ಅಭಿಮಾನ ಮಕ್ಕಳು ಅಂಚೆ ಅದಕ್ಕೆ ದೇವರು ಹಿಡಿದು ನಡಪು ನಮ್ಮ ಏಪಲ್ ವಿದ್ಯಾರ್ಥಿನಕ್ಲೇ ಅದು ಪೋಡು ಅಂಚನೆ ಭೋಜರಾಜ್ ವಾಮಂಜುಡ್ ಸರ್ನ ಯಕ್ಷಗಾನದ ಮೋಕೆ ಎತ್ತುಂಡು ಪಂಡ ಬಲಿಪೆ ನಾರಾಯಣ ಭಾಗವತರ್ನ ಮಿಮಿಕ್ರಿನ ಬಾರ್ ಶೋಕುಡು ಮನ್ಪೇರು ಅತ್ತೆ ಸರ್ ಎಂಕ್ಲಿಗೋಸ್ಕರ ಪ್ರೇಕ್ಷಕರಿಗೋಸ್ಕರ ಅವರ ಆ ಒಂಜಿ ಮಿಮಿಕ್ರಿ ಭಾಗವತಿಗೆ ಪನ್ಪೋಡು ಬಲಿಪ ನಾರಾಯಣ ಭಾಗವತಿಯರು ಬಂದಾಗ ಒಂದು ಯಕ್ಷಗಾನದ ಒಂದು ಪರಂಪರೆದ ಒಂಜಿ ಆರೊಂಜಿ ಹಿರಿಯ ಅಜ್ಜಿ ಅರ್ನ ಮಿತ್ತು ಯಾರು ಇಲ್ಲಿ ರೀತಿಯಲ್ಲ ಅರೇನು ತೂತಿನೇ ಅರ್ನ ಪದ್ಯನೇ ಕೇಂದಿನೇ ಮಸ್ತ್ ಜನ ಕಲಾವಿದರು ಯಾನ್ ಯಕ್ಷಗಾನ ಪೋನಾಗಲ್ಲ ಹಿಂಗೆ ಮಾತ ಕಲಾವಿದರ್ಲಿ ಹಿಂಗೆ ಸಪೋರ್ಟ್ ಮಾಡ್ತೀರಿ ಮಾತ ಭಾಗವತಿಯರ್ನಾಗಲ್ಲ ನಮ್ಮ ಮಸ್ತ್ ಮಿತ್ರ ಇತ್ತದ ಬೈದ್ರಿ ಮಸ್ತ್ ಭಾಗವತಿಯರ್ನಾಗಲಿ ಮಸ್ತ್ ನಮ್ಮನ್ನು ಮೋಕೆ ಅಲ್ಮನೋಗಲಿ ಹಿಮ್ಮೇಳದಕ್ಕಲ್ಲ ಅವಡು ಕಲಾವಿದರವಡು ಮಸ್ತ್ ನಮ್ಮನ್ನು ಪ್ರೀತಿ ಮಾಡ್ತೀರಿ ಅಂಚೆ ಬಂದು ಮಸ್ತ್ ಜನ ಭಾಗವತಿಯರ್ನಾಗಲ್ಲ ಅಂಚೆ ಮಸ್ತ್ ಪ್ರೀತಿ ಮಾಡ್ಮನೋಗಲಿ ಪಟ್ಲದವರಾಡು ಅತ್ತಂದ ಕನ್ನಡಿಗಟ್ಟ ಆವಾಡು ಅತ್ತಂದ ಪುಳಿಚತ್ತೇರ ಆವಾಡು ಅತ್ತಂದ ನಮ್ಮ ಅಮ್ಮಣ್ಣಿಯರ ಆವಾಡು ಅತ್ತಂದ ಬಲಿಪೇರ್ನ ಮಗೆ ಆರು ಬಲಿಪೇರ್ನ ಮಗೆ ಆವಾಡು ಅತ್ತಂದ ಮಸ್ತ್ ಜನ ನಮ್ಮ ಮೇರು ನಮ್ಮ ಧರ್ಮಸ್ಥಳ ಮೇಡುಲ್ಲೇರು ಎಡ್ಡೆ ಪಾಪತ್ತಿಯರು ಒಳ್ಳೆಯರ ಆವಾಡು ಮಕ್ಕಳು ಮಾತ್ರ ನಮ್ಮನ್ನು ಬೊಕ್ಕ ಕಕ್ಕೆ ಪದ ಆವಾಡು ಮಸ್ತ್ ಜನ ಕಲಾವಿದರು ನಮ್ಮನ್ನು ಸತೀಶ್ ಬೋಂದಿಲ್ಲ ಮಸ್ತ್ ಜನ ಕಲಾವಿದರು ನಮ್ಮನ್ನು ಭಾಗವತಿಯರ್ನಾಗಲಿ ಮಸ್ತ್ ಪ್ರೀತಿ ಮಲ್ಪೇರಿ ನಂಗೆ ಎರಡ್ಡೆ ಅವಕಾಶ ಮಾತ ವೇದಿಕೆ ಅಕುಲ್ಲ ಸಪೋರ್ಟ್ಲ ಉಂಡೆ ಕಲಾವಿದರು ನಂಜೇನಿ ಕಲಾವಿದರು ಯಕ್ಷಗಾನ ಅಂತ ಬಂದಾಗ ಈಗ ಇತ್ತೆಲ್ಲವು ನೆನಪುಂಡು ಅದ್ರೊಟ್ಟಿ ಅಭಿನಯ ಮಲ್ದಿನ ಅಂಜಿ ಸವಿ ನೆನಪು ನಮ್ಮ ಯಕ್ಷಗಾನದ ಭೀಷ್ಮೆಯರು ಚೆನ್ನಪ್ಪ ಶೆಟ್ರು ಆಲೋಕೊಡಲೇರಾರು ಅರ್ನ ಅಂಚಿನ ಕಲಾವಿದರನೊಟ್ಟಿಗೆ ಅಭಿನಯ ಮಲ್ಪಂಜಿ ಅವಕಾಶ ಸಿಗ್ತೀನಿ ಚೆನ್ನಪ್ಪ ಶೆಟ್ರನೊಟ್ಟಿಗೆ ಮಂಚಿನ ಸಾಮೂಹಿರನೊಟ್ಟಿಗೆ ರಾಮದಾಸ್ ಸಾಮೂಹಿರನೊಟ್ಟಿಗೆ ಮಲ್ಲ ಸಾಮೂಹಿರನೊಟ್ಟಿಗೆ ಮಿಜಾರ್ದರ್ನೊಟ್ಟಿಗೆ ಒಕ್ಕ ಅರ್ವದರ್ನೊಟ್ಟಿಗೆ ಒಕ್ಕ ಸರಪಾಡಿದರ್ನೊಟ್ಟಿಗೆ ಬಂಟೋಳ ಜಾರಮಾಚಾರ್ಯ ಆಡು ಸೀತಾರಾಮನ್ ಕುಮಾರ್ ಆವಡು ಬೊಕ್ಕ ಪೆರ್ಮುದೆ ಆವಡು ಮಸ್ತ್ ಕಲಾವಿದರು ಮಸ್ತ್ ಜನ ಕಲಾವಿದರೊಟ್ಟಿಗೆ ಅಭಿನಯ ಮಲ್ಪನ ಕೆಲವು ಅವಕಾಶಗಳು ತೆಗೆದಿಲ್ಲ ಇತ್ತೆಲ್ಲ ಅಭಿನಯ ಕೆಲವು ಮಲ್ತೊಂದಿಲ್ಲ ಅವು ಎನ್ನ ಯೋಗ ಬಾಕಿ ಅಂತ ನೋಡತ್ತೆ ನಾರಾಯಣ ನಮ್ಮ ಬಲಿಪೇರ್ನ ಶೈಲಿ ಒಂದಂತೆ ಏಪಲದ ಆಟಗಳು ಕೆಲವು ಎಲ್ಲಿಲ್ಲ ತುಣುಕು ಬಂತ ಅವು ನಿಕು ತೂದುಪ್ಪಾರು ತೂಲೆ ನೋಡಿ ನಿರ್ಮಲ ಝಾಲ ಸಮೀಪದಿ ಮಾಡಿಕೊಂಡರು ಪರ್ಣಶಾಲೆಯ ರೂಢಿಪಾಲರು ಪಂಚವಟಿಯಲ್ಲಿ ಒಂದು ಪಂಚವಟಿ ಪ್ರಸಂಗದ ಸನ್ನಿವೇಶ ಅಂಚ ಮಸ್ತ್ ಕೆಲವು ಸನ್ನಿವೇಶಗಳು ಅನ್ನ ಪದ್ಯವನ್ನು ಅನುಕರಣೆ ಎಲ್ಲೇ ತೊಡಕು ಪಾಡೋದು ಬೊಕ್ಕ ಇದಕ್ಕೆ ಕಾರಣ ಬಂದಾಗ ಹಿಮ್ಮೇಳ ಅಕುಲ ಸಪೋರ್ಟ್ ಉಳ್ಳೇರು ಕಲಾವಿದರು ಅಕುಲ ಸಪೋರ್ಟ್ ಉಳ್ಳೇರು ಯಕ್ಷಗಾನದ ಮಲ್ಲ ದಿಗ್ಗಜರು ನಂಜಿ ಅಕಲ್ನ ಪ್ರೀತಿಡು ಅಂಚಿನ ಹವ್ಯಾಸೋಡು ನವನಿ ಶೆಟ್ರು ಉಳ್ಳೇರು ಹವ್ಯಾಸ ಕಲಾವಿದರು ನವನಿ ಶೆಟ್ರು ಭಾಸ್ಕರ್ ರೈ ಕೊಕ್ಕವಳ್ಳಿ ಜಲಂಧರ್ ರೈ ವಿ ಪರಮೇಶ್ ಅಕುಲು ಮಾತ ಹಿಂಗೆ ಮಸ್ತ್ ಸಪೋರ್ಟ್ ಮಾಡ್ತೀನಿ ಯಕ್ಷಗಾನ ಅಕಲ್ ಮಾತ ಪ್ರೀತಿ ಯಾನಂಜು ಕ್ವೆಶ್ಚನ್ ಕೇನು ಯಾನಿರೆ ಕೈ ಮುಗ್ಗಡ ಆಶೀರ್ವಾದ ತರಣ ದೇವ ಶೋಕುಡು ಮಾತಾ ನೆಟ್ಟುಲ ಪಾಲ್ಪಡೆಂದು ಐತೊಟ್ಟಿಗೆ ಇತ್ತನೆ ಒಂಜಿ ಯಕ್ಷಗಾನದ ಆತ್ ಪೋರ್ಪುದ ಪಂಡರು ದುಪರ ಕೇರ್ನಾಗ ಎಂಕ್ಲಿಗೆ ಆಪುಡು ಎಂಕ್ಲುದಲ್ಲ ಏತು ವರ್ಕ್ ಮಲ್ಪೆರುಂಡು ನಾನು ಈ ಸೊಸೈಟಿ ದಾದಿ ಗೊತ್ತದೆ ಇತ್ತೆ ಯಾನ್ ಪಂಡೈತೆ ಕಡೆ ಎಂಕು ನಲ್ಲ ಕಲ್ಪೆರುಂಡು ಕಲ್ತೋದಿಲ್ಲ ಯಕ್ಷಗಾನ ಪಂಡ ಸಾಗರ ಕಲೆ ಬಂದಾಗ ಕೊಂಚ ಕಲಾವಿದೆ ಆವಡುದಂತ ಪೂರ್ವ ಜನ್ಮದ ಪುಣ್ಯ ಬೋಡುದು ಅಂತ ಸಾದಿರ್ ಭೂಪಿನಾಗಿ ಮಾತ್ರೆಲ್ಲ ಕಲಾವಿದೆ ಯಾರಪ್ಪ ಮಾತ್ರೆಲ್ಲ ಕಲಾವಿದೆ ಯಾರಪ್ಪ ಕೆಲವು ಸರಿ ಯಾರು ಪದ್ಯವನ್ನು ಉಪ್ಪೆ ಅತ್ತಂದ ಆಟೋಡ ಅಭಿನಯ ಮಾಡ್ತವೆ
ಪಿಕ್ಚರ್ ಮಲ್ಪೆ ನಾಟಕ ಮಲ್ಪೆ ಎಂಕೆ ಇವರ ಆಲೋಚನೆ ನಾನು ಅಂದ ಬಲ್ಲೆ ಅದು ಗೊತ್ತನೆ ನೆತ್ತ ಪಿರವು ಬಂದಾಗ ಎಂಕ್ ಎನ್ನ ಅಮ್ಮನ ಆಶೀರ್ವಾದ ಎನ್ನ ದೈವ ದೇವಿಯರು ಎನ್ನ ಸರ್ವಧರ್ಮದ ಅಭಿಮಾನಿ ದೇವಿಯರು ನಕರು ಎನ್ನ ಗುರುಕುಲು ಎನ್ನ ಆಧ್ಯಾತ್ಮದ ಗುರುಜಿ ಅಂಚಿನ ಸರ್ವ ಮಾತೆನ್ನ ಕಲಾವಿದರು ಅಂಚಿನ ಪ್ರೇಕ್ಷಕರು ಮಕ್ಕಳ ಮಾತ ಪ್ರೀತಿ ಹಿಡ್ದವರ ಈ ಮಟ್ಟ ಬೆಳೆಯರ ಕಾರಣ ನಮ್ಮ ಏತು ದುಂಪೋಪನಾತಿ ಪಿರೋಳ ತೂಗೊಂಡ ನಮ್ಮ ಎಂಚ ಬತ್ತ ಬತ್ತಿನ ಸಾಧನೆ ತಿರುಗು ತೂಗೋಡ ಯಾಕಂದ್ರೆ ನಮ್ಮ ಮಲ್ತಿನ ಸಾಧನೆ ದಾಲಾಜಿ ನಂಗೆ ಇತ್ತು ಜನ ಸಪೋರ್ಟ್ ಮಲ್ತೇರಿ ನಮ್ಮನ್ನು ಪ್ರೀತಿ ಮಲ್ತೇರಿ ನಂಗೆ ಆ ಮೋಕೆ ಕೊರಪೇರಿ ಹಿಡ್ದವರ ನಮ್ಮ ಒಂಜಿ ಬುಳೆಯರ ಕಾರಣ ಅಂತಂದ್ರೆ ಪಕ್ಕ ನಮ್ಮ ಪ್ರಯತ್ನ ಮೂಡು ಸಾಧನೆ ಮೂಡು ಐತೊಟ್ಟಿಗೆ ಸರಿ ತಂತ ಪರ್ಸನಲ್ ಲೈಫ್ ಬರ್ಕ ಒಂದು ಗಂಡಿನ ಯಶಸ್ಸಿನ ಹಿಂದೆ ಒಂದು ಹೆಣ್ಣು ಇರ್ತಾಳೆ ಬಂದು ಪಾತ್ರ ಹೆಣ್ಣು ಇರ್ತಾಳೆ ಬಂದು ಪಾತ್ರಂಡು ಹಿಂಗ ಗೊತ್ತಿಜಿ ಕನ್ಫರ್ಮ್ ಇಜ್ಜಿ ಹ್ಯಾಂಡಲ ಬಂದ್ಬಿಡ ಈರ್ನ ಒಂಜಿ ವೈಫ್ ಇವ್ರಿಗೆ ಏತ್ ಸಪೋರ್ಟ್ ಆದಿಲ್ಲ ಸರ್ ಹೆಣ್ಣಿನ ಪಾತ್ರ ಅಗತ್ಯ ಅಗತ್ಯ ಅవి ನನ್ನ ಇದು ಮೊದಲೇ ಗೊತ್ತ ಮತ್ತೆ ಬಂದಾಗ ಒಂಜಿ ಪೊಣ್ಣು ಅಂತ ಬಂದಾಗ ನಮ್ಮ ಇಲ್ಲಡು ನಮ್ಮನ ಕಂಡನಿ ಬುಡೆಯಿಂದ ಬಂದಾಗ ಅಂಚೆ ಒಂದು ತಂತೇರಿ ಹಿರಿಯಾಪನು ಒಂಜಿ ಗಾಡಿಗೆ 2 ಚಕ್ರ ಐತಿಲ್ಲ ಒಂಜಿ ಚಕ್ರ ಅಲ್ಲ ಒಂಚೂರು ಅಂಚಿಂಚ ಆಣಂದ ಬೊಕ್ಕ ಗಾಡಿ ಇಂಚೆ ಇಂಚೆ ಹೋಗ್ಬಿಡಿ ಅಂಚೆಂಕ್ ಮಸ್ತ್ ಸಪೋರ್ಟ್ ಎನ್ನ ಬೊಡೆದಿ ಬಂದಾಗ ಎನ್ನ ಮುಜ್ಜಿ ಹೋಕಲು ಅಕ್ಲ ಇಡೀ ಜವಾಬ್ದಾರಿ ಅಲ್ಲಿಗೆ ಯಾನು ಅವರ ಬಂದಾಗ ಲೇಟ್ ಆಪು ನಾಳೆ ಬೇಗ ಶೂಟಿಂಗ್ ಬೋಡಿಂಗ್ ನಾಟಕದ ಬಂದಾಗ ಲೇಟ್ ಆಪಿನಿ ಅಪ್ಪಗ ಪರ ಪಾಪ ಲಾಗ ರಾತ್ರಿ ಬತ್ತಿನ ಕಾತು ಲಕ್ಕದು 2 ಗಂಟೆ ಲಕ್ಕದು ಹೆಂಗೆ ರುಪ್ಪಾಡು ಬರ್ತೀನಿ ಕಾಣ ಬೇಗ ಲಕ್ಕನು ಹೆಂಗೆ ಚಾನ ತಿಂಡಿ ಎಂಜೆ ಮಲ್ತು ಬರ್ತೀನಿ ಅವು ಮಾತ ಅಕ್ಕಲಲ್ಲಿ ಒಂಜಿ ನುಂಡು ಸಾಧನೆ ಉಂಡು ಅಕ್ಕಲಲ್ಲಿ ಒಂಜಿ ಪ್ರಯತ್ನ ಹೇಳಿದ ಅಕ್ಕಲ ಸಪೋರ್ಟ್ ಇತ್ತು ಹೇಳಿದವರ ನಂಕಲೊಂಜಿ ಎಡ್ಡೆ ಹಾಕೊಂಡು ಬೊಕ್ಕ ರಡ್ನೆ ಅಮ್ಮ ಅಮ್ಮ ಬೊಕ್ಕೆನ್ನ ಫ್ಯಾಮಿಲಿ ದೊಕ್ಕಲು ಹೆಂಗೆ ಸಪೋರ್ಟ್ ಮಾಡ್ತಿರ್ತೀನಿ ನಮ್ಮ ಮಸ್ತ್ ಹೆಂಗ್ ನಮ್ಮನ ಮಸ್ತ್ ಬ್ಲೆಸ್ಸಿಂಗ್ ಹೆಂಗ್ ಇತ್ತಲ್ಲ ಅಂಚೇರಿ ಇತ್ತಲ್ಲ ಏಪಲ ಪ್ರತಿದಿನಲ್ಲ ಪಿದಂಡಗಾರ ಕಾರ್ ಮತ್ತು ಬರ್ತೀನಿ ಕಾರಣ ಯಾರೊಂಜಿ ಇದು ಮೀರ್ ಇಂಚ ಪೂಜಾರಂಡು ದೇಪನ ಅಪ್ಪಿನೇ ದೇವರು ಈ ಭೂಮಿಗೆ ನಮ್ಮನ ಕಂತಿನಾರು ಆರ ಅಪ್ಪೆ ದೇವರನ್ನ ರೂಪು ಪ್ರತ್ಯಕ್ಷ ಅಪ್ಪೆ ಅರ್ನ ಬ್ಲೆಸ್ಸಿಂಗ್ ನಂಗೆ ಬೋಡು ಅಂಚದು ಎಲ್ಲಿರ್ದಿಂಚಲ್ಲ ನಾನು ಮಸ್ತ್ ಬಂಗೋಡು ನನ್ನ ಮಸ್ತ್ ಪ್ರೀತಿ ಹಿಡ್ದಂಗ ದಿನ ನಮ್ಮ ಅಂಚನೆ ಇತ್ತೆ ವೈಫ್ನ ಬಗ್ಗೆ ಪಾತೆರಿಯ ಇಲ್ಲ ಲವ್ ಮ್ಯಾರೇಜ್ ಅರೇಂಜ್ ಮ್ಯಾರೇಜ್ ಎಂತ ಮಸ್ತ್ ಜನಗೆ ಲವ್ ಮ್ಯಾರೇಜ್ ಅತ್ತಿ ಅರೇಂಜ್ ಮ್ಯಾರೇಜ್ ಯಾರು ತೂದೆ ಎರ್ಮಾಲ್ದ ಪೊಂಡು ಎರ್ಮಾಲ್ದ ಮರ್ಮಲಿ ತೂದೆ ಅನ್ಕೊಂಡ ಇದ್ದೀನಿ ಓಕೆ ಸರ್ ಇತ್ತೆ ಕೆಲವರು ನಂಜಿ ಪಾತರಂಡು ಮದಿಮಯಕ್ಕ ಬಂದ ಪ್ರಸ್ತುತ ನಮಗೆ ಎನ್ನಿಲೆಕ್ಕ ಮದ್ಮಯಕ್ಕ ನಮ್ಮನ್ನ ಜೀವನ ಇಪ್ಪುಜಿ ಮದ್ಮಯಕ್ಕ ಎತ್ಕೊಂಡಲ್ಲ ಆತೆ ಬಂದು ಒಂಜಿ ಪಾತರಂಡು ಈರ್ನ ಲೈಫ್ ಎಂಚುಂಟು ಬನ್ನಿ ಸುಖ ಸಂಸಾರನ ಅದು ಒಂಜಿ ಪಟ್ಟೆ ಅಂದ್ರೆ ಅದು ಬಂದಾಗ ಜೀವನ ಪಂಡ ಇದು ಏಪಲ ಖುಷಿ ಟುಪ್ಲಿ ರೇ ಬೋರ್ ಆಪು ಜೀವನ ಪಂಡಗ ರಡ್ಲ ಬೋಡು ಅವೇ ಜೀವನ ಈ ಕಣ್ಣನಿ ಬಿಡ್ದಿ ಕೆಲಸರಿ ಒಂಜಿ ಪಾತ್ರಗತೆ ಒಂದೇ ಮನಿ ಉಪ್ಪೊಡುಂಡ ಕೊಂಚ ಎಲ್ಲ ರಡ್ಡೇರು ದುರಿಯರೆಲ್ಲ ಮನಿ ಪೆರಲ್ಲಿ ಪರಗ ಅದು ಸಾಲೆಂಡು ಪೇರು ಮನಿ ಪೂಜೆರು ಅಂಚ ಅವತ್ತು ಜೀವನ ನಮ್ಮ ಒರೆ ಪಾತ್ರೊಂದು ಈ ಪಾತ್ರಗ ತಾಯಿನಾತ್ ಒರೆ ಇಲ್ಲಡ ಚೊರೆ ಆಪುಂಡು ಕೆಲ ಚರ್ಚೆ ಆಪುಂಡು ಯೋಗಲ ವಿಷಯಡ ಅವು ಡ್ರೆಸ್ ವಿಷಯಡ ಅವು ಕಂದೆ ಪಾತ್ರಗತೆ ಆಪುಂಡು ಅವು ಆಂಡನೆ ಪ್ರೀತಿ ಜಾಸ್ತಿ ಆಪಿನಿ ಪ್ರೀತಿ ಜಾಸ್ತಿ ಬಿಟ್ಟು ಅಂಚ ಜೀವನ ಪಂಡ ಒಂಜಿ ಏರ್ಲಿತ್ತ ಉಪ್ಪುಂಡೆ ಏರ್ನಲ್ಲ ಲೈಫ್ ಏರ್ಲಿತ್ತ ಉಂಡೆ ಉಪ್ಪುಂಡೆ ಅವೇ ಜೀವನ ನಂಗೆ ಕಷ್ಟ ಭಕ್ತಂಡನೆ ಸುಖದ ಬೆಲೆ ದಿಕ್ಕು ನಂಗೆ ಸುಖ ನೇತನ ಕಷ್ಟ ನಿಂಗೆ ಗೊತ್ತಾಗುದು ಜೀವನ ಪಂಡಾಗ ಕಷ್ಟಲ ಬೋಡು ಸುಖಲ ಬೋಡು ಕೋಪಲ ಬೋಡು ಪ್ರೀತಿಲ ಬೋಡು ಎಡ್ಡೆಲಪ್ಪನು ಹಾಡ್ಲಪ್ಪನು ಸತ್ಯ ಅಂದ್ ಬಂದಾಗ ಅಂಚೆನೆ ಸತ್ಯ ಅಂದ್ ಗೊತ್ತೋಡ ಸುಳ್ಳು ಅಲ್ಪ ಬೋಡಿ ಸುಳ್ಳು ಇಜ್ಜಿ ನನ್ನ ಸತ್ಯ ಅಂದ್ ಗೊತ್ತಾಗ ಎಡ್ಡೆಂತಿನ ಯಾವಡೊಂದಂಡ ಅಲ್ಪರಿ ಗೊಚ್ಚಂದಿನ ಅಪ್ಪಗ ಮಾತ್ರ ಎಡ್ಡೆಂತಿನ ಬೆಳೆದಿಕ್ಕು ഞാൻ എഡ്ഡെന്തിനാണ് പറഞ്ഞത് ജീവനം ഞാൻ ജീവന പണ്ട അഞ്ചിന് ನಂಗೆ ದೇವರ ನಂಗೆ ಪ್ರೀತಿ ಆ ಭಕ್ತಿ ಪೊಟ್ಟೋಡುന്നുണ്ട് ದೇವರ ಮುದುಂಬುದ ಕರಡು ದೇವರಿರ್ತೀರಿ ದೇವರು ರಕ್ಕ ಸೇರ್ಲಿತ್ತೀರಿಗೆ
ದೇವರ ನಕಲು ಅವಡನ್ನ ರಕ್ಕ ಸೇರಿ ಕಾರಣ ದೇವ ನಕಲು ಇತ್ತಿನ ನಕಲು ದೇವರಾಯಿನಿ ಅಂಚ ಎಡ್ಡೆಂಚ ನಕಲು ಉಪ್ಪುನಾಗ ಬೊಚ್ಚ ನಕಲು ಉಪ್ಪೇರು ಜೀವನ ಪಂಡ ಕಷ್ಟ ಸುಖ ಮಾತ ಇತ್ತಿನೇ ಐನು ಪೂರ ನಮ್ಮ ಅನುಸರಿಸುವ ಪೋಪಿನೇ ಕಣ್ಣನೆ ಬಡಿದ ಜೀವನ ಸರಿ ಅರೇಂಜ್ ಮ್ಯಾರೇಜ್ ಪಂಡರತ ಮದ್ವೆ ತುಂಬ ವಾ ಪೊನ್ನಡ ಇಷ್ಟ ಆತಿನೇ ಜರಿಗೆ ಎಂಕ್ ಆಕ್ಚುಲಿ ಯಾನ್ ಮದ್ವೆ ದುಂಬು ಇಷ್ಟ ಆತಿನ ಪೊಣ್ಣು ಇತ್ತಳು ಬಟ್ ಅವು ಜಾತಕ ಹೊಂದಾಣಿಕೆ ಅಂತ ಅಪ್ಪಾಗ ಇಂಕ್ ಜಾತಕದ ಆಕ್ಚುಲಿ ಇತ್ತೆಲ್ಲ ಉಂಡು ಜಾತಕದ ಹೊಂದಾಣಿಕೆ ಕಾಣ್ಕೊಂಡ ತೂಕೊಂಡ ಜಾತಕ ತೂಪೇರು ಅಪ್ಪಾಗ ಜಾತಕದ ಹೊಂದಾಣಿಕೆ ಆ ಒಂದಿನ ಇರ್ತಾವರ ಅಂಚಾಡು ಬಟ್ ಬೊಕ್ಕೊಂಜಿ ಚಿತ್ರ ಬಂದಾಗ ಎನ್ನ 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 ಬೆಳೆದಿನ ಅಲ್ಲಿಗೆ ಜಾತಕ ನೀಚಿ ಐಕೆ ಐಕೋರ್ ಬಿಡಿ ದೇವರ ಲಿಖಿತ ದೇವರ ಚಿತ್ತ ಬಂತೀನಿ ದೈವ ಸಂಕಲ್ಪ ಅಂತೀನಿ ನಂಗೆ ಈ ರೀತಿ ಆನೆ ಕಡೋರ ಪಂಡೆ ಫಸ್ಟ್ ವಾರ ಯಾನು ಇಂಚ ನಾಟಕಡು ಯಕ್ಷಗಾನಡು ಸಿಂಗಿ ಮಂತ್ರ ಹಿಂಗ್ ಗೊತ್ತಿತ್ತು ದೈವ ಚಿತ್ತ ಅರ್ಥಮ್ಮ ಅಂಚ ಯಾನ ಆವೋಡು ಬಂದಿಲ್ಲ ಯಾರ ಆಪುಜಿ ದೈವ ಚಿತ್ತ ದೇವರ ಚಿತ್ತವು ಅಂಚೆನೆ ಯಾನು ಜಾತಕದ ಊಡು ಜಾತಕ ಹೊಂದಾಣಿಕೆ ಬರ್ಡು ಅಂತ ಕಾತೊಂತೀನಿ ಜಾತಕ ಇಜ್ಜನೆ ಹೊಂಡನೆ ಮದ್ವೆ ಆತೀನಿ ದೈವ ಚಿತ್ತ ಅಂಚೋದ ಪುನಃ ನಮ್ಮ ಮಾತ ನಮ್ಮೊಂಜಿ ಮನುಷ್ಯರು ನಮ್ಮೊಂಜಿ ಪ್ರಯತ್ನ ಮಾತ್ರ ಫಲ ಕೊರ್ಪಿನಾರು ಪೂರ ದೇವರು ಅಂಚೆ ಬಂದು ದೇವರಿಗೆ ಗೆಡ್ಡೆ ಫಲ ಕೊಡ್ತೀರಿ ತೊಂದರೆ ಜೀವನ ನಡ್ತೊಂದು ಖುಷಿ ಇಟ್ಟು ಸರಿ ಈತು ಪೂರ ಅಭಿಮಾನ ನಕ್ಲು ಇರತ್ತ ಎಟ್ಲ ಪೊಂಡುಲ ಅಭಿಮಾನ ಜಾಸ್ತಿ ಇಪ್ಪಿರು ಇತ್ತೆ ಮದಿ ಮಾಯಕ್ಕನೆ ಬತ್ತಿ ಏರಾಳಲ ಒಂಜಿ ಪ್ರಪೋಸ್ ಮಲ್ದಿನೊಂಡೇರಿ ದಾದ ಗೊತ್ತಿಲ್ಲ ನಮ್ಮ ಹೆಂಚಿನ ಹತ್ತಿರಲ್ಲ ಅದೇನು ನಮ್ಮ ಇತ್ತದಾದ ಸ್ವೀಕಾರ ಮಾಡ್ಬಿಡುವಾಗ ಈ ಕೆಲವು ವೇದಿಕೆ ನಮ್ಮ ಅಭಿನಯ ಮಾಡೋದು ಸ್ಕ್ರೀನ್ ನಮ್ಮ ತೂನಾಗ ಮಾಡೋದು ಅದು ಯಕ್ಷಗಾನ ಮಾಡೋದು ನಾಟಕ ಮಾಡೋದು ಈ ಕಲಾವಿದರಿನ ತೂನಾಗ ಶಾ ಆರೆಯನ್ನ ಲೈಫ್ ತಿಕ್ಕು ನೆಡ್ಡೆ ಎತ್ತನೆ ಇದನ್ನು ಏರೆಗಳಾತೆ ಅಂಚಿನ ಬಡಿ ತಿಕ್ಕು ನೆಡ್ಡೆ ಎತ್ತನೆ ಅಂಚಿನ ಕಣ್ಣನ ತಿಕ್ಕು ನೆಡ್ಡೆ ಎತ್ತನೆ ಅಂತ ಭಾವನೆ ಬರ್ಪಡೆ ಸರ್ವೇ ಸಾಮಾನ್ಯ ಕೆಲವರಿಗೆ ಹತ್ತಿರಕ್ಕಾವಿನ ಪ್ರೀತಿ ವ್ಯಕ್ತಪಡಿಸವನೊಕ್ಕಲ್ಲ ಉಳ್ಳೇರು ಅಂಚೆ ಪಡೆದ ಈಗ ನಮ್ಮ ಇನ್ನು ಡೈವರ್ಟ್ ಆಯ್ರ ಬಲ್ಲಿ ನಕ್ಕಲು ಅಭಿಮಾನೋಡು ಬಂದ್ಬಿಡಿ ಆ ಅಭಿಮಾನೋಡು ಪಂಡೇನು ನಮ್ಮ ಅಭಿಮಾನ ಪೂರ್ವಕವಾದ ಯಾಕಲ್ಲ ಅಭಿಮಾನೋಡು ಇಪ್ಪೋಡು ಅವಾಗ ನಂಗೆ ರೆಸ್ಪೆಕ್ಟ್ ಬೊಕ್ಕಲ್ಲ ಜಾಸ್ತಿ ಅನುಭವ ಮತ್ತು ಉಂಡು ನಿಜಮ್ಮ ದೇಪನಾಗ ಅಂಚ ತಿಂಕ್ ಮಸ್ತ್ ಜನ ಅಂಚಿನ ಅನುಭವ ಬೈದಿನ ಉಂಡು ಐನು ನಮ್ಮ ಅಂಚ ಎಣ್ಣೆರವಲ್ಲಿ ಅಕುಲು ಅಭಿಮಾನದ ನಿತ್ತು ನಮ್ಮ ವೇದಿಕೆ ನಮ್ಮ ಪಂಡತೆ ನಮ್ಮ ಅಭಿನಯನು ತೂದು ಅಕುಲು ನಮ್ಮನ ದುಮಲ್ದಿನ ಅಕುಲು ನಮ್ಮ ಮಿತ್ತು ಆ ರೆಸ್ಪೆಕ್ಟ್ ಆ ಗೌರವ ಇತ್ತಿನದವರ ಒಂಜಿ ಮುಖ ಅಂಚಪ್ಪುಡು ಕೆಲವರು ಒಂಜಿ ಮುಖ ಅಂಚಪ್ಪುಡು ಈಗ ನಮ್ಮ ಮಿಸ್ಯೂಸ್ ಎಣ್ಣೆರ್ಲ ಬಲ್ಲಿ ಐನ್ ಮಲ್ಪೆರ್ಲ ಬಲ್ಲಿ ದೇಪನ ಅಕುಲು ನಮ್ಮ ಒಳಡುಪನ ಕಲಾವಿದನ ತೂದು ಪ್ರೀತಿ ಮಲ್ದಿನ ಅಕುಲು ಅವಿನ ನಮ್ಮ ಇಷ್ಟ ಅಂಡರ್ಸ್ಟ್ಯಾಂಡಿಂಗ್ ಮಲ್ಪದಲ್ಲಿ ಅಂಚ ನಂಗೆ ನಮ್ಮ ಯೋಗ ನಮ್ಮ ಭಾಗ್ಯ ನಂಗೆ ಫ್ರೆಂಡ್ಸ್ ನಕ್ಲಾದ ನಮ್ಮ ತಂಗಡಿ ಎಲ್ಲ ಆದ ನಮ್ಮ ಒಂಜಿ ಮಿತ್ರರಾದ ಆಗ್ಲೇ ನಮ್ಮ ಸ್ವೀಕಾರ ಮಾಡ್ಕೊಡತ್ತೆ ಎಸ್ ಭೋಜರಾಜ್ ವಾಮಂಜೂರ್ ಸರ್ ಅಭಿಮಾನಕ್ಲ ಬಗ್ಗೆ ಪನ್ನಗ ಈ ಒಂಜಿ ಇನ್ಸಿಡೆಂಟ್ ನ ನೆನಪು ಮನ್ಪೊಡೆ ನಿಜವಾದ ಆರ ಅಭಿಮಾನಕ್ಲಿಗೆ ಏತ್ತು ಮೋಕಿ ಏತ್ತು ಗೌರವ ಕೊರ್ಪೇರು ಪಂಡ ಮೊಬೈಲ್ ಮಾತವೇ ಪನ್ಪನ ಒಂಜಿ ನಾಟಕ ಪ್ರದರ್ಶನ ಆವೊಂದಿಪ್ಪಡು ಆ ಒಂಜಿ ಸಂದರ್ಭಡ್ ಆರ್ನ ಸಹೋದರಿ ಈ ಭೂಮಿ ಇರ್ದು ದೂರ ಇರ್ಪಂಪನ ಒಂಜಿ ವಿಷಯ ಆರೆಗೆ ತೆರೆದು ಬರ್ಪಡು ಆಂಡ ಆ ಬೇಜರ್ನು ಮನಸ್ಸುಡು ದೀವೊಂದೇ ಆರು ಅಭಿಮಾನಕ್ಲು ಇಂಕೋಸ್ಕರ ಕಾತಂದುಲ್ಲೆರು ಅಕ್ಲೆಗ್ ನೀನು ಬೇಜಾರು ಮಲ್ಪೆರೆ ಬಲ್ಲಿ ಪಂಡದು ನಾಟಕ ಪ್ರದರ್ಶನ ಮಲ್ಪೆರು ಸ್ಟೇಜಿಗೆ ಬತ್ತು ಜನಕ್ಲೇನು ತಿಳಿಪವೇರು ಇಂಚಿನ ಒಂಜಿ ಮಹಾನ್ ಕಲಾವಿದೆ ನಮ್ಮ ಭೂಷಣೆ ಸರ್ ದಾದ ಪನ್ಪರ್ ಈ ಒಂಜಿ ನೆಕ್ ದಾದ ಪನೋಡು ಏನ್ ಕುಲ್ಪಲ್ಲ ಕಲಾವಿದ ಪನ್ನ ಕಲಾವಿದ ಜೀವನ ಅಂಚೆನೆ ಕನ್ನ ತನ್ನ ಉಳೆಡುಪನ ಬೇನೆ ಬೇಜಾರ್ನ ಪುರ ನಿಂಗದು ನಮ್ಮ ವೇದಿಕೆ ಬತ್ತದು ನಮ್ಮ ಉದ್ದೇಶ ಪುಣ ಒಂಜಿ ನಮ್ಮ ವೇದಿಕೆ ಬತ್ತಿ ಬೊಕ್ಕ ಜನಕ್ಲಿಂದ ತಿಳಿಪೋಡು ಜನಕ್ಲಿಂದ ಖುಷಿ ಕೊರಡು ಎಂಗ್ಲಿಂದ ಸಂತೋಷ ಪಡೆಯೋಡು ಪಂಪಿರನೇ ಇಷ್ಟು ಕಲಾವಿದನ ನುಪ್ಪುಡು ಆ ಏಮುಪ್ಪುಡು ಅಂಚೆ ಬಂದು ನಮ್ಮೊಲೆದ ಬೇನೇನು ಪೂರ ಎಂಗ್ಲು ನಿಂಗೊಂದುಪ್ಪು ಅವು ಏನು ಪ್ರತಿ ಸರ್ತಿ ಕೆಲವು ಸರ್ತಿ ಮೀಡಿಯೋಡು ಕೆಲವು ಸರಿ ಪನ್ನಗ ಏನು ನೇನು ಎಂಗ್ಲ ಇತ್ತೆಲ್ಲ ಗೊತ್ತು ಜಿ ಕ್ವಶನ್ಗೆ ಏನು ಅರಂದು ಬಟ್ ಎಂಗ್ಲಿಗೆ ಆನ್ಸರ್ ಮಲ್ಪರೆ ಅವನು ಜಿ ಪನ್ನಗ ಈ ಯಾನು ಸುಮಾರು ಸರಿ ಪಂಚಿನ ಉಂಡು ಈ ಮನುಷ್ಯಗ ಎಡ್ಡೆ ಗುಣಕ್ಕೂ ಪೂರ ಉಂಡ ಅವ ಪೂರಾ ದೇವರು ಹೊಡೆದಿತ್ತೆ ಮೆಕ್ಕಿಯಾಗ
ಕೆಲಸ ಸರ್ತಿ ಇಂಜಿನ ಪುಣ್ಣಗ ಲೈಫ್ ಕೆಲಸ ಸರ್ತಿ ಕೆಲವರು ಮನಸ್ಸಿಗೆ ಮಸ್ತ್ ಬೇನೆ ಕೊರ್ಪೇರು ಬೇಜಾರು ಕೊರ್ಪೇರು ಮುಂದೆ ಅಂಚತ್ತು ಈ ವ್ಯಕ್ತಿ ಈತಿಯಲ್ಲಿ ಬಾಲಿ ಹಿಡಿದು ಬತ್ತಿನ ಪ್ರಾಯದಲ್ಲಿ ಹಿಡಿದು ಬತ್ತಿನ ಇಡೀ ಊರುಡ್ಲ ಆವಡು ಇಂಕ್ಲ ಫ್ಯಾಮಿಲಿಡ್ ಆವಡು ಎನಡ್ ಆವಡು ಇಡ್ಡಿ ಓಲು ಪುರಾಯನ ಆಯನ ಇತ್ತಲ ಒಂಜಿ 10 ವರ್ಷ ಮಟ್ಟ ಕರೀಂಡು ಇತ್ತಲ ಆಯನ ಬುಧರು ರೋಟರಿ ಕಡೆ ಡಾಕ್ಟರ್ ದೇವದಾಸ್ ರೈಲು ಅರ್ನ ರೋಟರಿ ಕಡೆ ಇತ್ತೆಲ್ಲ ಆಯನ ಸ್ಮರಣಿಕೆಡು ಸ್ಪೋರ್ಟ್ಸ್ ಮಲ್ಪೋಯರು ಬುಕ್ಕು ವಿತರಣೆ ಮಲ್ಪೋಯರು ಅಂಚಿನ ಮದ ಇತ್ತೆಲ್ಲ ಅವಾರ್ಡ್ ಉಂದಂಡ ಆಯಪ್ಪಗೆ ಎಂಚು ಒಪ್ಪಿ ఆయన జీవనుడ ఎత్తు ಜನಕ್ಲ ಪ್ರೀತಿ ಸಂಪಾದನೆ ಒಂದುಪ್ಪಿ ಇತ್ತದ ಕಾಲುಡ ಇನಿ ದಾಲ ಹೆಚ್ಚಿಗೆ ಮೇಂಟ ಎಲ್ಲ ಮದಪುರ ಒಪ್ಪಿ ಒಂದಿನ ಟೆನ್ಷನ್ ಮಲ್ಪೇರು ಉಲಿಪೇರು ಮುಗಿಯರು ಇಲ್ಲ దాని ಏರಿಗಳ ನೆನಪು ಪೂಜೆ ಅಂಚಿತ್ತಿನಲ್ತಿರ್ದು ಎಂಕುಲು ಎಂಕಲ್ನ ಜೀವನೋಡು ಎಂಕಲಿಗೆ ಮದಪೇರು ಆವಂದಿನ ಈ ಲೈಫ್ ಯಾನು ಮದಪೇರು ಆ ಪೂಜೆ ಅಂಚಿನ ಘಟನೆ ನಡೆದು ಇತ್ತಿನ ಅಕ್ಕುಲು ಇತ್ತಲ್ಲ ಇನ್ನು ನೆನಪುದು ಇದು ಮಲ್ಪೇರು ನನಗೆ ಅಕ್ಕುಲ ಮಲ್ಪುನ ಎಂಚಿನ ಒಂಜಿ ದುಪ್ಪು ಮೆಂಟಾಲಿಟಿ ಅವೇ ಅವು ಅಪ್ಪಗಲಂಚೇನೆ ಆಕ್ಸಿಡೆಂಟ್ ಆದ ಐತ ಮನದನಿ ರಡ್ಡು ದಿನದ ಬೊಕ್ಕ ಒಂಜಿ ಪ್ರಾಯದ ಒಂಜಿ ಪುಂಜು ಬತ್ತು ಒಂಜಿ ಅಜ್ಜಿ ಬತ್ತು ಆ ಪುಂಜು ಇಂಗ್ಲ ಇಲ್ಲಡೆ ಬತ್ತದು ಆ ಫ್ಯಾಮಿಲಿ ಅರ್ನ ಜೋಕುಲು ಬತ್ತಿರ ಎರಡು ಜನ ಬತ್ತದು ಇಂಗ್ಲಿ ಬತ್ತದು ಅರದ ಬತ್ತು ಬುಲ್ತೀರ ಆ ಪುಂಜು ದಾದೇವ ನಿಮ್ಗೆ ದಾದ ಕೇಳೋದಿಲ್ಲ ದಾಲಜ್ಜಿ ಮಗ ಇರ್ನ ಮಿಗ್ಗಿಯನ ಅಂದು ಎನ್ನ ಮಿಗ್ಗಿ ಇರ್ನ ಮಗನ ಅಮ್ಮನ ಪೊದು ಅರದ ಬತ್ತೀರು ದಾಲಜ್ಜಿ ಮಗ ಏರದ ಅನ್ನ ಬಾಲೆ ಇಲ್ಲಿ ಗೊತ್ತುಜಿ ಎನ್ನ ಅಮ್ಮಗ ರಡ್ದಿನ ದುಂಬು ಸೀರ ಸಿಕ್ಕಿರೇಕ್ ಏರದಾನ ಗೊತ್ತುಜಿ ಆರೇರ ಮಗೇನ ಇಂಗ್ಲಿಯರ ಮಗೇನ ಆರು ಬತ್ತು ವೆಲ್ನಾಕು ಬತ್ತು ಮೆತ್ತೇರು ಕೊಡ್ತು ಹೋತೀರು ಅರೆಗೆ ಈ ಮಿನಿಟ್ಗೆ ಅರೆಗೆ ಇಂಚಾಂಡತ್ತಂದು ಇಂಗ್ಲಿ ಮಸ್ತ್ ಫೀಲ್ ಆಗೋದುಂಡು ಈಗ ಎರಡು ದಿನ ಒಟ್ಟೆ ಅರೆ ಡಿಸ್ಚಾರ್ಜ್ ಮಾಡ್ಬೇಕು ಆತೀನಿ ನನ್ನ ನಮ್ಮಮ್ಮ ಪಂಡೇರಿ ಎಂಕು ನೆತ್ತೇರು ಕೊಡ್ತೀನಿ ಬಾಲೆ ಅವು ಇಂಚಾಂಡಿಗೆ ತಾನು ಅಂಚಿನ ಮಾತ ಘಟನೆಮ್ಮ ಸ್ಟೇಜ್ ಇಟ್ಲ ಅಂಚನೆ ಬೊಕ್ಕ ನಾಟಕ ಒಂತೆ ದಿನಪ್ಪನು ಆ ನಾಟಕದ ಅಭಿನಯ ಇಂಚ ಮಲ್ಪನು ಇಂಚ ಪಾತಿರ್ನು ಇಂಚಿನ ಇನ್ಸಿಡೆಂಟ್ ಇಂಚಿನ ಮಂಡಿ ಇತ್ತು ಫೀಲಿಂಗ್ಸ್ ಈ ಟೆನ್ಷನ್ ದೀವೊಂದು ಇಂಚ ಮಲ್ಪನು ಹೊಸ ನಾಟಕ ಅಂಡ ಸ್ಟೇಜಿಗೆ ಹೋಗ್ತೀನಿ ಯಾತ್ ಸಾರ ಜನ ಸೇರಿದೆ ಟೌನ್ ಆಡು ಎಂಗ್ಲಿಂತು ನಂಗೆ ಕ್ಲಾಪು ವಿಸಿಲ್ ಎಂಕು ಮನಸ್ಸೆಲ್ಲ ಬೇರೆ ದಿವೊಂದು ಜನಗಳಿಗೆ ತೆಲಿಪಾವ ಖುಷಿ ಕೊರ್ಪ ಅದು ಉಲಾಯ್ ಬರ್ತದೆ ಯಾರು ಬುಲಿಪು ಜೋರು ಬುಲಿಪು ಎನ್ನ ಕಲಾವಿದ ನರಾದ್ ಪತ್ತು ಬುಲಿಪೊಚ್ಚಿಂದ ಇಂಕ ಸಮಾಧಾನ ಮಾಡ್ಬೋದು ಕೂಡ ಸ್ಟೇಜಿಗೆ ಹೋಗ್ತೀನಿ ಕೂಡ ಯಾತ್ ತೆಲಿಪಾವನು ಉಲಾಯ್ ಬತ್ತು ಯಾನು ಬುಲಿಪುನು ಸ್ಟೇಜಿಗೆ ಹೋಗ್ತೀನಿ ಅಗ್ಲಿನ ತೆಲಿಪಾವನು ಕೂಡ ಯಾನು ಬುಲಿಪುನು ಉಲಾಯ್ ಅಂಚಿನ ಮಾತು ಇನ್ಸಿಡೆಂಟ್ ಕೆಲವು ಜನ್ಮೂರು ಮದಪೆರ ಆಪ್ಷನ್ ನನ್ನ ಪಪ್ಪ ತೀರ್ಪಣೆ ಬಲ್ಲಂಚೇನೆ ಅಪ್ಪಗ ಪುದರ್ ದಿಚ್ಚಿ ನಾಟಕ ಉಂಟು ಅಪ್ಪಗ ಲಂಚೇನೆ ಎಲ್ಲ ಪಪ್ಪ ತೀರ್ಬೋತೇರು ಅವ್ರನ್ನ ಸಾವುದಾನಿ ನಾಟಕ ಉಂಟು ಕಾಂಡೆ ಕದರಿಬಹುದು ಕ್ಷೇತ್ರ ಬಿಂಡ ಬರುದು ಟೌನ್ ಹಾಲ್ ಬರ್ತದೆ ನಾಟಕ ಮಾಡ್ತದೆ ಮಧ್ಯಾಹ್ನ ಬೋದು ಸಾವು ಮಲ್ದಿನ ನೆನಪು ಎತ್ತೋ ಎಂಚಿನ ಮತ್ತ ಕೆಲವು ಇನ್ಸಿಡೆಂಟ್ ಮತ್ತು ಮದಪೆರ ಒಂದಿನ ಇಂಕ ಹೊರ ಅಂಚು ಉಡುಪಿದ ಅಂಚಿ ನಾಟಕ ಇಂಕ ಮಲೇರಿಯಾ ಬೈದಿನಿ ಮಲೇರಿಯಾ ಪನ್ನು 7 ಗಂಟೆ ಜೋರು ಶೇಕ್ ಹಾಕಿನದು ಮಲೇರಿಯಾ ಮನುಷ್ಯರಿಗೆ ಬಯ್ಯ ಅನ್ನೋದು ಶೇಕ್ ಹಾಕಿನವು ಅಪ್ಪಗ ಈರುಂಡರ ನಾಟಕ ಹಿಂಗೆ ಕರೆಕ್ಟ್ ನೆನಪುಂಡು ಮತ್ತು ಘಟನೆಯಲ್ಲಿ ಕೆಲವು ಈರುಂಡರ ನಾಟಕ ಸ್ಟೇಜ್ ಹಿಡಿಯಾನು ಹಿಂಗೆ ಉಂತರ ಒಂದುಚ್ಚಿ ಹಿಂಗೆ ಕೋಟ್ ಪಾರ್ಕ್ ಉಂಟತ್ತಿರ ನಾನು ಪೋಂದು ಉಪಯೋಗಿಸಿ ಓಡೆ ಅವನು ಸ್ಟೇಜ್ ಪೋತೆ ಜನಕ್ಕೆ ಬರ್ರ ಬಿಸಿಲು ಪಡಿಯೋದು ಕ್ಲಾಪ್ ಪಡಿಯೋದು ಖುಷಿ ಪಡಿಯೋದು ಏನಂತದ್ದು ಸ್ಟೇಜ್ ಹಿಂಗೆ ಪರ್ಫಾರ್ಮೆನ್ಸ್ ಅವನು ಮಲ್ಪೆರ ಅವನು ತುಚ್ಚಿ ಗಂಟೆ ಆದ್ರೆ 7 ಗಂಟೆ ಅವು ಕುತ್ತು ಜರ ಬರ ಸ್ಟಾರ್ಟ್ ಆಗ ಜನ ಕುಂಬರ ಮುಂದೆ ಜನಕ್ಕೆ తెలుతోందిలేరు ಯಾನ್ ಕಾಮಿಡಿ ಮಾಡ್ಕೊಂಡು ನಿಜಮ್ಮ ಯಾನ್ ಕಾಮಿಡಿ ಮಾಡ್ತೋದಿಲ್ಲ ಏನು ಜನಕ್ಕೆ ಗೊತ್ತುಚ್ಚಿ ಪರ್ಫಾರ್ಮೆನ್ಸ್ ಕುದ್ದು ಬೈದೆ ಮಕ್ಕಳ ಅಂಚೆನೆ ನನಗೆ ಆಕ್ಸಿಡೆಂಟ್ ಅದು ಕೈ ಫ್ರಾಕ್ಚರ್ ಆಗ್ತದೆ ಇಂಚ ಕೈ ಇಂಚಿನ ಬ್ಯಾಂಡೇಜ್ ಬರ್ತೊಂದು ಕೊಂಚ ಡ್ಯಾನ್ಸ್ ಬರುತ್ತದೆ ಅಪ್ಪ ಮಂಜುಳ ಆರ್ಟಿಸ್ಟ್ ಅರ್ನಲ್ನೆಲ್ಲ ಫೇರ್ ಮೆಡ್ಡ ಕಲಾವಿದ ಯಾರು ಮಂಜುಳ ಅರ್ನಲ್ನೆಲ್ಲ ಇಟ್ಟು ಫೇರ್ ಕಣದೆ ಬಿಡದೆ ಇಂಗ್ಲ ಡ್ಯಾನ್ಸ್ ಇಂಚೇನೆ ಇಡೀ ಫಿಲ್ಮ್ ಇಡೀ ನಾಟಕ ಕೊಡು ಈ ಕೈ ಬತ್ತ ಒಂದು ಮುಂಚೆನೆ
ಅಂಚಿನ ಮಾತ ಕೆಲವು ನೆನಪುಗಳು ಅವು ಮಾತ ಕಲಾವಿದೆ ಐದೊಕರ ಈ ಪಂಪೆರು ನೈಟ್ ಮೂರು ಅಪ್ಪಾಗ ನಂಗೆ ಪಿದಡನೆ ಬಲ್ಲಿ ನಮ್ಮ ಈ ಅಭಿಮಾನಗಳ ಪ್ರೀತಿಗೋಸ್ಕರ ಏನು ಲಕ್ಕೆರದಿಡ ನಾನು ಕಾರ್ ಕಡಪುಡ್ದು ನಿಂಗೆ ಇಲ್ಲಡೆ ಕಾರ್ ಕಡಪುಡ್ದು ಏನು ಕಾರ್ಡ್ ಬರ್ತದ್ದು ಆ ನೆಟ್ಟಿಲ ಆಕ್ಟಿಂಗ್ ಮಲ್ತು ಹೋತೆ ಅವು ಬಂದಾಗ ಪ್ರೇಕ್ಷಕರನ್ನ ಅಭಿಮಾನ ದೇವರ ಮೂಕೆ ಬೋಡದ ನಮ್ಮ ಆ ತ್ಯಾಗ ಮಲ್ಪೋಡ ಅಕ್ಲ ಪ್ರೀತಿಗೋಸ್ಕರ ಮಸ್ತ್ ಜೀವನಡು ಕೆಲವು ಸರಿ ಏರಿಳಿತ ಮತ ಇತ್ತದೆ ಅಂತ ಇತ್ತ ಖುಷಿ ಉಂಡು ನೆಮ್ಮದಿ ಪ್ರೀತಿ ಕಲಾವಿದನ ಒಂಜಿ ಜೀವನ ಈತ್ ಪೂರ ಬಂಗಪುಡು ಈತ್ ಬಂಗಡ್ಲ ಎಂಕಲಂಚಿದ ಒಂಜಿ ಅಭಿಮಾನ ನಕ್ಲೆ ನಿಕ್ಕುಲು ಅದು ಬಂಗಡ್ಲ ತಿಳಿಪೋಡೆ ಸರ್ ಅನ್ನಮ್ಮ ತಿಳಿಪೋರೆ ಬಲ್ಲಿಂದ ಪಂಡ್ರೆ ಅಪ್ಪಜಿ ನನಗೆ ಏನೊಂಜಿ ಕೇಳಿನ ಕ್ವಶನ್ ಇಜ್ಜಮ್ಮ ದಾದಿ ಗೊತ್ತುಂಡೆ ಉರಿ ನಮಾರ್ದ ಹತ್ರ ತಿಳಿಪು ನನಗ ನಮ್ಮ ಖುಷಿ ಪಡೆಯೋಡು ನನಗೆ ಉರಿ ವಿದ್ಯಾಕ್ಕೆ ಎಷ್ಟೋ ಜನ ಡಾಕ್ಟರ್ ನಕ್ಲು ಬಂತೇರು ಎಂಕುಲು ಡಾಕ್ಟರ್ ನಕ್ಲು ಆಡ ಎಂಕ್ಲೆಗೆ ಎನರ್ಜಿ ಎಂಕ್ಲೆಗೆ ಶಕ್ತಿ ಕೊರಪಿನಕ್ಲು ನಿಕ್ಲು ಎಂಕ್ಲೆ ನಿಕ್ಲ ಖಾಲಿ ವೀಡಿಯೋ ತುಂಡೆವು ಕಾಮಿಡಿ ವೀಡಿಯೋ ತುಂಡೆವು ಕಾಮಿಡಿ ನಾಟಕ ತುಂಡೆವು ಕಾಮಿಡಿ ಫಿಲ್ಮು ತುಂಡೆವು ಕೆಲವರು ಇಂಗ್ಲಿಂತು ಎಕ್ಸೈಟಿಂಗ್ ಆಪಿರು ಆಗ್ಲಿ ಆನಂದ ಬಾಷ್ಪ ಇಂಗ್ಲಿಂತು ಅಲ್ಲ ಮಾಮಂಜುರು ಪರ ಖುಷಿ ಅಕ್ಲಿ ಎಕ್ಸೈಟಿಂಗ್ ಆಪುಣ ಅಕ್ಲಿ ಇಂಗ್ಲಿ ತಿಕ್ಕನಾಗ ದೇವ್ರ ತಿಕ್ಲಾಗ ಆ ಪ್ರೀತಿ ಮಾತ ಅಕ್ಲು ಮಲ್ಪುನಾಗ ನಮ್ಮ ಕೊರಪಿನ ಜಾಸ್ತಿ ಅತ್ತಮ್ಮ ಆ ಪ್ರೀತಿ ಅಕ್ಲು ಕೊರ್ನಾಗ ನಮ್ಮ ಅಕ್ಲಿ ಕೊರಪಿ ಹೆಚ್ಚತ್ತು ಆನಂಕ ನುಪ್ಪುಡಿ ದೇವರ ಇಂಗ್ಲಿ ನನ್ನ ತೆಲಿಪೋಡು ಇಂಗ್ಲು ದೇವರ ಪ್ರಾರ್ಥನೆ ಮಾಡ್ಕೊಂಡು ಹೋಗಿ ಇಂಗ್ಲ ಇಡಿದಿನತ್ತ ದೇವರೊಂಜಿ ಪ್ರಾರ್ಥನೆ ಅವಲೊಂಜಿ ಪ್ರಾರ್ಥನೆ ಇಂಗ್ಲ ನಲ್ಲಾ ತಿಂಗ್ಳಿಗೆ ತಿಳಿಪವನ ಶಕ್ತಿನ ಕೊರ್ಲಿ ಅಭಿನಯ ಮಲ್ಪನ ಶಕ್ತಿನ ಕೊರ್ಲಿ ಯೋಗ ಕರೆಕ್ಟ್ ಆಗ ಐಕೋಸ್ಕರ ಜನಕ್ಕಳು ಏಪಲ ಇರನು ಶಾಶ್ವತವಾದ ಹೃದಯದಿತ್ತಾರೆ ನವರಸ ರಾಜಪನ್ಪುಣ ಬಿರುದು ಕೊಡ್ತಾರೆ ಏಪಲ ಎಂಕ್ಲಿನ ತಿಳಿಪವಂದಿಪ್ಪಲೆ ಸರ್ ಸರ್ ಅಂಚನೆ ಇತ್ತಂಚೂರು ಕ್ವಶನ್ ಕೇಳಿನ ರೌಂಡ್ಗೆ ಬರ್ಕ ಸರ್ ಇತ್ತೆ ರಿಬ್ಬನ್ಸ್ ಅಂಡ್ ಬಲೂನ್ಸ್ ದಿ ಕೇಕ್ ಶಾಪ್ ಪ್ರೆಸೆನ್ಸ್ ಸಿನಿಕುಡ್ಲ ಕಾರ್ಯಕ್ರಮಗಳು ಸಿನಿಕುಡ್ಲ ಎಕ್ಸ್ಪ್ರೆಸ್ ದ ಪೊರ್ತು ಕೆಲವು ಕ್ವಶನ್ ಕೇಳಿನ ಈಗ ರಪರಪ್ಪ ಆನ್ಸರ್ ಪನ್ನೋಡು ಅಂದ್ ರಪರಪ್ಪ ನಾಟಕ ಸಿನಿಮಾ ಯಕ್ಷಗಾನ ಈ ಮೂಜಿಟ್ಟು ಜಾಸ್ತಿ ಮುಖ್ಯ ಹೋಯ್ತು ರಪರಪ್ಪ ಫಸ್ಟ್ ಯಕ್ಷಗಾನ ಓಕೆ ನೆಮ್ಮದಿ ಬುಕ್ಕ ಕಾಸು ನೆಮ್ಮದಿ ಐತಪಿರೋ ಕಾಸು ಬರ್ಬೋದು ನೀರ ಬೀರ ನೀರೇ ಬೀರ್ ಪರ್ಪೂಜರ್ ತಪ್ಪಾಂಡು ನನ್ನ ಕಮೆಂಟ್ಸ್ ಎಂಕ್ ನೆರಡ್ಚಿ ಇರೇ ಕೇಂಡ ಪಂಡ ಬುಕ್ಕ ಎಂಕ್ ಆಂಕರ್ ಸರ್ ಇಜ್ಜಲ್ ಮಾರೆ ಬಂದ್ಪೆ ಟೀಯಾ ಕಾಫಿಯಾ ಟೀಲುಂಡು ಕಾಫಿಲುಂಡು ಲಿಮಿಟೆಡ್ ಉಂಡು ಓಕೆ ಫಿಲ್ಮ್ಡು ಪೊನ್ನನ ಏಸ ಪಾಡ್ದಿಪ್ಪರೆ ಇಷ್ಟನಾ ತಾನನ ಪಾಟ್ ಇಷ್ಟ ಪೊನ್ನನ ಪಾತ್ರ ಪಾಡ್ನ ಮಣ್ಣ ಮಸ್ತ್ ಇಂಕಿ ಎಲಾರ್ಜಿ ಅಂತಾರ ಅಣ್ಣ ತಿಕ್ಕು ನಿಂಗ ಹೋಗಿ ಅಡ ಜನಕ್ಲಿಗೆ ಇಷ್ಟ ಅವಡಂದ ಜನಕ್ಲಿಗೆ ಅಭಿಮಾನಿ ದೇವರನಕ್ಲಿಗೆ ಖುಷಿ ಆಪಂಡ ವಾ ಪಾತ್ರ ಮಲ್ಪೆ ದೇವ್ರ ಮಲ್ಪೋಯರು ಡೈಲಿ ವೇರ್ ಮಲ್ಪರೆ ಡೈಲಿ ಡ್ರೆಸ್ ಪಾಡ್ರೆ ವೆಸ್ಟರ್ನ್ ಡ್ರೆಸ್ ಓಕೆನಾ ಅತ್ತಂಡ ನಮ್ಮನ ಇಂಡಿಯನ್ ಟ್ರೆಡಿಷನಲ್ ಇಷ್ಟ ಲುಂಗಿ ಬನಂದಲ್ಲ ಲುಂಗಿ ಕಂಫರ್ಟೇಬಲ್ ಲುಂಗಿಲ ಬಟ್ ನಾರ್ಮಲ್ ಮಲ್ಲ ವೆಸ್ಟರ್ನ್ ಅಂಚ ಅದಲ್ಲ ಆ ಶೈಲಿಗೆ ಒಂದು ಸಂಪ್ರದಾಯಬದ್ಧವಾದ ಇತ್ತನ್ನ ಪೊರ್ಲು ಅದೇ ಖುಷಿ ವೆಜ್ ಆರ್ ನಾನ್ ವೆಜ್ ರಡ್ಲ ಓ ಇಷ್ಟ ಜಾಸ್ತಿ ರಡ್ಲ ಬಂದ್ರೆ ನಾನ್ ವೆಜ್ ಸ್ವೀಟ್ ಬೊಕ್ಕ ಸ್ಪೈಸ್ ಸ್ವೀಟ್ ಈ ವರ್ಷ ಅಭಿನಯ ಮಲ್ದಿನ ಚಿತ್ನ ಸಿನಿಮಾಡು ಈರ್ನ ಫೇವರಿಟ್ ಮೂವಿ ಗಿರ್ಗಿಟ್ ಓಕೆ ಬೊಕ್ಕ ಒಂಜೆ ನೋಡದೆ ಒಂಜೆ ಬಂದ್ರೆ ರೆಡ್ ಬಂದ್ರೆ ಕೂಡ ಒಂಜೆ ಓಕೆ ಪಲ್ಲೆ ಓಪಲ್ ಕಡ್ಪಾಡಿ ಕಟ್ಟಪ್ಪಿ ಓಕೆ ಒಂಜೆ ಐ ಜಾಸ್ತಿ ಪಾರ್ಟ್ ಇತ್ತು ಕಡಪಾಡಿ ಕಟ್ಟಪ್ಪ ಸ್ಕೋಪ್ ಜಾಸ್ತಿ ಇತ್ತು ರೆಡ್ ಇಟ್ಲ ಇತ್ತು ಆಡ ಕಡಪಾಡಿ ಮೇನ್ ಈರೇ ಆದಿತ್ತ ಬಟ್ ರೆಡ್ ಫಿಲ್ಮ್ ಮಸ್ತ್ ಇಷ್ಟ ಅಂಡ್ ಬಂಗಡಿಪುರಾಗ ಫಸ್ಟ್ ಮನಸ್ಸಿಗೆ ನೆನಪಿಗೆ ಬರ್ಪಣಚಿನ ದೈವ ದೇವರಿಯರು ಓ ಅಮೃತೇಶ್ವರಿ ಅಜ್ಜಿ ಕೊರಗಚ್ಚಿ ಏಪಲ ಕೈತಲಿಪ್ಪುನಂಚಿನ ವಸ್ತು ಓಡೆ ಪೋಂಡಲ ಪತ ಒಪ್ಪುನಂಚಿನ ವಸ್ತು ಶೂಟಿಂಗ್ ಸ್ಪಾಟ್ ಪೋನಾಗಲ ಇರೊಟ್ಟಿಗೆ ರೆಪ್ಪುಂಡು ಓದದು ಶೃಂಗೇರಿದ ಶೃಂಗೇರಿದ ಕೊರಗಜ್ಜನ ಪ್ರಸಾದ ಏಪಲ ಒಟ್ಟಿಗೆ ಎಪ್ಪುಡು ಚಪ್ಪಲ್ ಅವ್ರ ಶೂ ಚಪ್ಪಲ್ ಪಾಡೋರ ಚಪ್ಪಲ್ ಓಕೆ ಭೋಜರಾಜ್ ವಾಮಂಜೂರ್ ಸರ್ನ ಈ ತುಪ್ರ ಲೈಫ್ ದ ಕೇಂಡ ಓಕೆ ಸರ್ ಸಿನಿಕುಡ್ಲ ಎಕ್ಸ್ಪ್ರೆಸ್ ಇತ್ತೆ ಮುಗಿಂಡು ಇತ್ತೆ ಕೇಂಡ್ ನಂಚಿನ ಈ ವರ್ಷದ ಹೂ ಮತ್ತ ಸಿನಿಮಾ ನನ್ನ ಬರ್ರೆ ಉಂಡು
ನೆಕ್ಸ್ಟ್ ಮೂವಿ ಬರಿಯರಪ್ಪನ ಇಂಗ್ಲಿಷ್ ಸೂರಜ್ ಶೆಟ್ ನಮ್ಮ ಹರೀಶ್ ಶೆಡಿಗರ್ ದುಬೈ ನಿರ್ಮಾಣೋಡು ಐತ ಬೆರಿಕ್ ಇಲ್ಲೋಕೇಲ್ ಐತ ಬೆರಿಕ್ ಆಟಿಡೊಂಜಿ ದಿನ ಐತ ಬೆರಿಕ್ ಪೆಪ್ಪರೇರೆ ಪೆಪ್ಪರೇರೆ ಬರಮನಗ ಎನ್ನ ಫಿಲ್ಮೋಡು ಚಿತ್ರರಂಗೋಡು ಯಾನ್ ಇತ್ತೊರ್ತು ಮಲ್ಪಂದಿನಂಚಿನ ಪಾತ್ರ ಪೆಪ್ಪರೆ ಬೇರೆ ಉಂಡು ಎಕ್ಸ್ಪೆಕ್ಟೇಷನ್ ದಿವೋಡು ಐತೊಟ್ಟಿಗೆ ಐಟೊಂದು ಪದ್ಯಲ ಬಂತೆ ಏಸೋಡು ಪದ್ಯ ಮಲ್ಲೆಗನೆ ಐಟೊಂದು ಪದ್ಯ ಬಂತೆ ಅಂಡ್ ಏಸದ ಪದ್ಯಗಳನ್ನೆಕ್ಲ ಮಸ್ತ್ ಅಜಗಜ ಅಂತರುಂಡು ಏಸ ಚಿತ್ರೋಡು ಮಲ್ದಿನ ಪಾತ್ರಗಳನ್ನೆಕ್ಲ ಮಸ್ತ್ ಅಜಗಜ ಅಂತರುಂಡು ಐಟಿ ಯಕ್ಷಗಾನದ ಪದ್ಯ ನೆಟ್ ಒಂಥರ ವೆಸ್ಟರ್ನ್ ಟೈಪು ಒಂಥರ ಗಂಜಾಲಿ ಪದ್ಯ ಅವು ಕೇರಳ ಪದ್ಯ ಯಾನೆ ಪಂಚ ನಂದಿಗ್ಲಿ ಡೌಟ್ ಅವು ಅಂಚ ಒಂಥರ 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 ಗಂಜಾಲಿ ಪದ್ಯ ಹೇಳಿದೆ ಇತ್ತೆ ಬಂದ್ರೆ ಅಪ್ಪಜು ಅಂತ ಬೊಕ್ಕ ಕನ್ನಡ ಚಿತ್ರ ಕನ್ನಡ ಚಿತ್ರ ಕೊಂಚಿ ಅನ್ಎಕ್ಸ್ಪೆಕ್ಟೆಡ್ ಆದ ಅವಕಾಶ ತೆಗಿನ ದರ್ಶನ್ ಸರ್ ಒಟ್ಟಿಗೆ ಅವು ಏನ ಭಾಗ್ಯ ಅಂತ ನೋಡಾತೆ ಅವರೊಟ್ಟಿಗೆ ಎಲ್ಲಿಯ ಪಾತ್ರ ಮಲ್ಪೊಂದು ಅವಕಾಶ ತೆಗಿನ ಎಡ್ಡೆ ಕಲಾವಿದ ದರ್ಶನ್ ಸರ್ ಎಡ್ಡೆ ಮನಸ್ಥ ಎಡ್ಡೆ ವ್ಯಕ್ತಿತ್ವದ ಒಂದು ಮನುಷ್ಯ ಕಲಾವಿದ ಯಾರು ದರ್ಶನ್ ಸರ್ ಒಡೆಯ ಅರ್ನೊಟ್ಟಿಗೆ ಎಲ್ಲಿಯ ಪಾತ್ರ ಅಭಿನಯ ಮಾಡ್ಕೊಂಡು ಯೋಗ ತೆಗೆದ್ರೆ ಏನು ಭಾಗ್ಯ ಐಟೊಂಜಿ ಏನು ಪ್ರಿನ್ಸಿಪಾಲ್ನ ಕ್ಯಾರೆಕ್ಟರ್ ಬಂದೆ ಫಿಲ್ಮದ ಸ್ಟಾರ್ಟಿಗೆ ಬರ್ಕೊಂಡು ಫಿಲ್ಮದ ಸ್ಟಾರ್ಟ್ ಅನ್ನಗನೆ ಬರ್ಕೊಂಡು ಎಲ್ಲೇ ಪಾತ್ರ ಅದೆಡ್ಡೆ ಪಾತ್ರ ಒಂಜಿ ಕುಡ್ಲಾಡ್ದು ಪೋಪಿನಂಜಿ ಪ್ರಿನ್ಸಿಪಾಲ್ನ ಪಾತ್ರ ಬೊಕ್ಕ ವೆರಿ ನೆಕ್ಸ್ಟ್ ಕುಡುಂಜಿ ಕನ್ನಡ ಪಿಕ್ಚರ್ ಪೆನ್ಸಿಲ್ ಬಾಕ್ಸ್ ಬಂದು ರೆಡಿ ಆಪು ಐಟೊಂಜಿ ಒಂದು ಪಿ ಟಿ ಮಾಸ್ಟರ್ ಪಾತ್ರ ತೂಲೆಬಲ್ ಈ ಆಲೋಚನೆ ಅಲ್ಪಲೆ ಯಾರು ಕಲ್ದಿನ ಆಜಿನ ಕ್ಲಾಸ್ ಅಂಡ ಯಾನ್ ಪ್ರಿನ್ಸಿಪಾಲ್ ಆಪೆ ಪಿ ಟಿ ಮಾಸ್ಟರ್ ಆಪೆ ಆನ ಆಪೆ ಪುಣ್ಣ ಆಪೆ ಅಂಜು ಆಪೆ ಡಾಕ್ಟರ್ ಆಪೆ ಟೀಚರ್ ಆಪೆ ಮಾಸ್ಟರ್ ಆಪೆ ಇದು ಪೂರ ಯೋಗ ಏರೇ ತಿಕ್ಕುನ್ ಸರ್ ಇಂಚಿನ ಯೋಗ ಕಲಾವಿದಾಗ ಮಾತ್ರ ತಿಕ್ಕುನು ನಮ್ಮ ಮಾತಲ ಅವಳಿ ಪನ್ಪು ನಂಚಿತ್ ನಾವು ಕಲ್ದಿನಕ್ಲಿಗೆ ತುಲೆ ಅವೊಂಜಿ ಫೀಲ್ಡ್ ಮಾತ್ರ ಕಲಾವಿದಾಗ ಅಂಚತ್ತ ಮಾತಾ ಫೀಲ್ಡ್ ಹಾಕಲ್ಲಾನೆ ಅದೇ ಸರ್ ಇಲ್ಲಲ್ಲಿ ಎಪ್ಪಾಂಡಲ್ಲ ಬರ್ಡನ್ ಸೆಲೆಬ್ರೇಟ್ ಮಂದಿನೊಂಡ ದುಂಬು ಪುಟುದಿನ ದಿನತ್ತ ನೆನಪುದಿರ ಅವನ್ ತುಷಿ ಓಡೆ ಮಟ್ಟ ಬಂದಾಗ ಬಿಸಿ ಶೆಡ್ಯೂಲ್ಡ್ ಇಂಕ ರಾತ್ರಿ ಬಾಗಿಲ್ಲ ಅಂತ ಗೊತ್ತ ಒಂದು ಪಗೆಯಲ್ಲಿ చెప్పు ರಾತ್ರಿ ಪ್ರೋಗ್ರಾಮ್ ಅಜ್ಜಿ ಒಂದು ಓ ದಿನ ನೆನಪು ಅಂತ ಅಜ್ಜಿ ನಾವು ತಿರುದು ಈಗಲೇ ಬರ್ತಿರೋದ ನೆನಪೇಜಿ ಬಟ್ ಇತ್ತ ಅಂತೂ ನಮ್ಮ ಜೋಕ್ಲು ಇಲ್ಲಾಡು ಫ್ಯಾಮಿಲಿ ಬಟ್ ಏನು ಅಭಿಮಾನಿ ದೇವರ ನೊಕ್ಲು ಅಲ್ಪ ಅಲ್ಪ ಕೆಲವು ಅಕುಲೆ ಕೇಕ್ ಕಟ್ ಬಂದ ಕೆಲಸ ಲೆಪ್ಪು ಹೊಂಟೆ ನಾನು ನನ್ನ ಅಭಿಮಾನಿ ದೇವರ ನೊಕ್ಲು ಮಾತೆಲ್ಲ ಕೆಲವು ಕೊಟ್ಟು ಕೊಟ್ಟು ಅಲ್ಪ ಅಲ್ಪ ಅಲ್ಲ ಸರಿ ಇಂಜೆ ಅವೇ ಕೇಕ್ ಕಟ್ ಬಂದಿಲ್ಲ ಬಂಜಿಗಳಿಗೆ ಬಲ್ಲಿ ಅಂಚೆ ಮಾತ ಇನ್ನು ಮಲ್ಪೇರು ಆಚರಣೆ ಜೋಕುಲ್ಲ ಸರ್ಪ್ರೈಸ್ ಕೊಡ್ತಾರೆ ಇಂದು ದಾಯ್ ಕೇಂಡೆ ಪಂಡ ಸರ್ ಐತ ನಮ್ಮ ಕುಡ್ಲಡು ಫೇಮಸ್ ಆತಿನ ಒಂಜಿ ಕೇಕ್ ಶಾಪ್ ಉಂಡು ಅವೇ ರಿಬ್ಬನ್ಸ್ ಅಂಡ್ ಬಲೂನ್ಸ್ ದಿ ಕೇಕ್ ಶಾಪ್ ಉಂಡು ನಮ್ಮ ಸುರತ್ಕರಡ್ ಉಂಡು ಬಳಲ್ ಬಾಗುಡ್ ಉಂಡು ಅಂಚನೆ ಕಾವೂರ್ಡ್ ಉಂಡು ಇನೋವೇಷನ್ ಪೋದಿತ್ತೆ ಅಂದಿ ಪೋದಿತ್ತೆ ಬಟ್ ಮಸ್ತ್ ಮಸ್ತ್ ಟೇಸ್ಟ್ ಇಲ್ಲ ಬಟ್ ಎಡ್ಡೆ ಕ್ವಾಲಿಟಿ ಇಲ್ಲ ಎಡ್ಡೆ ಒಂಜಿ ಅಕಲ್ ಒಂಜಿ ಸ್ಟ್ಯಾಂಡರ್ಡ್ ಲ ಮಸ್ತ್ ಎಡ್ಡೆ ಮೂಲ ನಮ್ಮ ಬೈಕನ್ ಪಡಿಡೆ ಆಪ್ ನಂಚಿತ್ತ ಫ್ಯಾಕ್ಟರಿ ಲ ಮಸ್ತ್ ಅಕ್ಲಿಗೆ ಡಿಮಾಂಡ್ ಉಂಡು ಅಂಚದ ಪನ್ಪುಂದದ ಪಂಡ ನಿಕ್ಲೆಗ್ಲಾತೆ ಕೇಕ್ ಮೀನಿ ಅರ್ಜೆಂಟ್ ಆದ ಬೋರ್ಡ್ ಇತ್ತಂಡ ನಮ್ಮನ ರಿಬ್ಬನ್ಸ್ ಅಂಡ್ ಬಲೂನ್ಸ್ ಕೇಕ್ ಶಾಪ್ ಪೋಲೆ ಅವಳು ಬೋರ್ಡಾಯ್ ನಂಚಿತ್ತ ಕೇಕ್ ನಿಕ್ಲೆ ಬೋರ್ಡಾಯ್ ನಂಚಿತ್ತ ಡಿಸೈನ್ಡ್ ಫ್ಲೇವರ್ಡ್ ಅಂಚನೆ ಕ್ವಾಲಿಟಿ ವೈಸ್ ದ ಕೇಕ್ ತಿಕ್ಕೊಂಡು ಪೋಲೆ ದೋತೊನ್ಲೆ ಓಕೆನಾ ಸರ್ ಅಂಚನೆ ಪರಂದುಲೆ ರಾರೆ ಪೋತ್ರೆ ಇನಾಗ್ರೇಷನ್ ಸೊ ಅರಗ್ಲ ಗೊತ್ತುಂಡ ಐತ ಬಗ್ಗೆ ಅದೇ ಸರ್ ಓಕೆ ನಮ್ಮ ಭೋಜರಾಜ್ ವಾಮಂಜೂರು ಸರ್ ಈತ ಯಂಗ್ ಅಂಡ್ ಎನರ್ಜೆಟಿಕ್ ಆದ ನಮ್ಮ ಎದುರುಗು ನಾಟಕ ಸಿನಿಮಾ ಬತ್ತದ ಪ್ರದರ್ಶನ ಕೊರ್ರೆ ಕಾರಣ ಧ್ಯಾನ ಪನ್ಪು ನಾವು ಬಂದು ಇಂಕ್ಲೆ ಕೇಂದ ಸರ್ ನಿಜವಾದ್ಲ ಈ ಧ್ಯಾನ ಮೆಡಿಟೇಷನ್ ಪನ್ಪು ನಾವು ಏಪಡ್ದಕ್ಕ ಸ್ಟಾರ್ಟ್ ಮಾಡ್ತಾರೆ ಯಾನೊಂಜಿ ಮೆಡಿಟೇಷನ್ ಸಾಧಾರಣ ಒಂಜಿ 7-8 ವರ್ಷ నుంచి ಸ್ಟಾರ್ಟ್ ಮಾಡ್ತೀನಿ ನಾವು ಯಾಕಂದ್ರೆ ಏನಕ್ಕೆ ಒಂಜಿ ಕೊರಗಜ್ಜನ ಕ್ಷೇತ್ರ ಉಂಟು ಆಧ್ಯಾತ್ಮಿಕದ ಬಗ್ಗೆ ನಮ್ಮನ್ನು ನಮ್ಮ ಸರಿ ಮಾಡ್ತು ನೋಡಿ ಫಸ್ಟ್ ನಮ್ಮ ದಾದ ನಂಗೆ ತಿರಿಯೋ ನೋಡು ನಮ್ಮ ಒಳಗಡೆ ನಂಗೆ ದೇವರು ಹುಟ್ಟಿರು ಆ ದೇವರಿಗೆ ನಮ್ಮ ಚೈತನ್ಯ ಶಕ್ತಿನ ಬರ್ತೀನಿ ಅಪ್ಪಾಗ ನಮ್ಮಡ ಪುರ ತಪ್ಪು ನಂಗೆ ದಾದ ಅರ್ಥ ಅದು ನಮ್ಮ ಸರಿ ಸಾದಿ ಬರ್ಪ ನಮ್ಮ ಸಾರಿ ಸದಿ ಬತಿ ಪಕ್ಕ ನಮ್ಮ ಇಲ್ಲದ ಫ್ಯಾಮಿಲಿ ಇಲ್ಲದ ಕ್ಲೀನರ್ ನಮ್ಮ ಏರಿಯಾಗೆ ನಮ್ಮ ಎಡ್ಡೆ ಮಲ್ಪರೆ ಹಾಕೊಂಡು ಆಗ್ಲಿ ಎಡ್ಡೆ ಮಲ್ಪೋಣ ಅಂತ ಹಾಳು ಮಲ್ಪರೆ ಬಲ್ಲಿ
ಅಂತ ನಮ್ಮ ತಿಳಿಯೊಂದು ನಮ್ಮನ್ನು ಸರಿ ಮಲ್ತೊಂದು ನಮ್ಮ ಸರಿ ಸಾದಿಗೆ ಬರ್ಪಣೆ ಒಂಜಿ ಆಧ್ಯಾತ್ಮಿಕದ ಒಂಜಿ ಸೂತ್ರವು ಅಂಚೆ ಬಂದು ಯಾನು ಒಂಜಿ ಆಜಿ ವರ್ಷ ಆಡು ಹೆಂಗ ಕಾಣೆ ವೀರ್ ಪಂಡರ್ದೆ 4 ಗಂಟೆಗೆ ಲಕ್ವೆ ಯಾಕಡೆ ಒಂಜಿ 2 ಗಂಟೆ ಧ್ಯಾನ ರೇಖಿ ಉಂಡು ರೇಖಿ ಧ್ಯಾನ ಉಂಡು ಅದಕ್ಕೆ ಇಲ್ಲಡಿತ್ತೆ ಅವು ತನಕ ನಮ್ಮ ತೆರಿವನ್ನ ಅಂಚಿನ ಇದು ಇಲ್ಲಡೆ ಅಮ್ಮ ಎನ್ನ ಮಿಸ್ಸಸ್ ಎನ್ನ ಜೋಕುಲು ಮಾತೆಲ್ಲ ಧ್ಯಾನ ರೇಖಿ ಮತ್ತು ಮಲ್ಪೇರು ಕಾಣ್ಲಾಕದು ಬಟ್ ನಂಗೆ ಕೊಂಚ ಅದೊಂದು ಶಕ್ತಿ ಕೊರ್ಪುಂಡು ಐತೊಟ್ಟಿಗೆ ರಿಲ್ಯಾಕ್ಸ್ ಆಗ್ಬಿಡು ಐತೊಟ್ಟಿಗೆ ನಂಗೆ ಎಡ್ಡೆಂತಿನ ಮಾತ ಏರು ಬೋಡು ಆ ಎಡ್ಡೆಂತಿನ ಮಾತ ನಮ್ಮೊಟ್ಟಿಗೆ ಹೋಗ್ಬೇಕು ನಂಗೆ ಮೈಂಡಿಗೆ ಬುಚ್ಚಿದ್ದು ಉಪ್ಪುಂಡು ಮಾತು ದೂರ ಹಾಕೊಂಡು ಎಡ್ಡೆಂತಿನ ನಮ್ಮ ಕೈ ತಲುಪ್ತೇವೆ ಅದಕ್ಕೆ ಕಾರಣ ಎನ್ನ ಆಧ್ಯಾತ್ಮಿಕ ಎನ್ನ ಗುರುಜಿ ಪೊಳಲಿ ಕ್ಷೇತ್ರ ಎನ್ನ ಆಧ್ಯಾತ್ಮಿಕದ ಗುರುಜಿ ಅರ್ನ ಬ್ಲೆಸ್ಸಿಂಗ್ ಅರ್ನ ಆಶೀರ್ವಾದ ಅರ್ನ ಮಾರ್ಗದರ್ಶನ ಬೊಕ್ಕ ಎನ್ನ ಗುರುಕುಲು ಜಲಿಕದ ಬಳಿ ದೇವದಾಸ್ ಕಾಪಿಕಟ್ ಎನ್ನ ಸರ್ವಧರ್ಮದ ಅಭಿಮಾನಿ ದೇವರನ್ನು ಎನ್ನ ಪೂರ ಒಟ್ಟಿಗೆ ಅಭಿನಯ ಮಲ್ತಿನ ಎನ್ನ ಈ ಎತ್ತರ ಬಳೆಪಯನ ಎನ್ನ ಕಲಾವಿದರು ಎನ್ನೊಟ್ಟಿಗೆ ಎನ್ನ ಅಕ್ಲೊಟ್ಟಿಗೆ ಅಭಿನಯ ಮಲ್ತೈತಿ ಎನ್ನೊಟ್ಟಿಗೆ ಕಲಾವಿದರು ಎನ್ನ ಫ್ಯಾಮಿಲಿ ಎನ್ನ ಊರು ದೇವಿಯರು ಸರಿತ ಒಂಜಿ ಕ್ವಶನ್ ದಾದ ಪಂಡ ಈತು ಪೂರ ತೆರಿದಿನ ಅರಿಯರು ಈತು ಪೂರ ಸಮಾಜಗ್ ತೆರಿದಿನ ಒಂಜಿ ಪುಸ್ತಕ ಅಂದ ಪನೋಲಿ ಸಮಾಜ ಇರಣಿಯ ಫಲ ತೂಂದಿಪ್ಪುಂಡು ಸೊ ಅಂಚಾದ ಸೊಸೈಟಿಗೆ ಒಂಜಿ ಎಡ್ಡೆ ಮೆಸೇಜ್ ಕೊರೋಡು ದಾದ ಕೊಡ್ತಾನೆ ನಮ್ಮ ಏರೆಗ್ಲಾವಡು ನಮ್ಮ ಒರಿಯನ ಕಷ್ಟವು ಸಹಾಯ ಮಲ್ಪೆರ ತೂಕ ಸಹಾಯ ಮಲ್ಪೆರ ತೂಜಿಲ್ಲ ಮುರ್ಚಿ ಸಹಾಯ ಮಲ್ ತುಜಿಲ್ಲ ಮಲ್ಲೇಜಿ ಸಹಾಯ ಮಲ್ಪನ ಎಡ್ಡೆ ಮನಸ್ಸು ಉಪ್ಪಾಡು ಬೊಕ್ಕೊರಿಯನ್ನು ನಮ್ಮ ಎಲ್ಲಿಯ ಮಲ್ತದೆ ಬೊಕ್ಕೊರಿಯನ್ನ ನಮ್ಮ ಎಡ್ಡೆ ಮಲ್ಪೆರ ಐದಿನ ಮಲ್ಲೇಜಿ ಹಾಳು ಮಲ್ಪನ ಬರ್ಚಿ ನಮ್ಮ ಎಡ್ಡೆ ಮಲ್ಪೆರ ಐದಿನ ಮಲ್ಲೇಜಿ ಹಾಳು ಮಲ್ಪನ ಬರ್ಚಿ ದಾಯನ್ ಪಂದಾಗ ಸಮಾಜ ನಮ್ಮ ಎಡ್ಡೆಂತಿನಾಗ ನಮ್ಮ ಎಡ್ಡೆ ಮಲ್ತಾರ ನಂಗೆ ಎಡ್ಡೆಗೆ ಊರಿ ಎಡ್ಡೆಂತಿನಾಗ ನಮ್ಮ ಎಡ್ಡೆ ಮಲ್ತಾಡ ಆಗ ನಮ್ಮ ಎಡ್ಡೆ ಬಯಕೆ ಎಡ್ಡೆ ಮಲ್ಪೊಡ್ದು ಎಡ್ಡೆ ಬಯಕೆ ಎಡ್ಡೆವು ಆ ಎಡ್ಡೆ ಆಡೋದು ಪಾಪ ನನ್ನ ಎಡ್ಡೆ ಆಡೋದು ಪ್ಲಸ್ ಮಲ್ತಾಡ ಅವು ನಂಗೆ ಎಡ್ಡೆ ಆಪ ನಮ್ಮ ವ್ಯಕ್ತಿಗೆ ಹಾಲೇನು ಎಡ ನಂಗೆ ಕಾಳಾಪ ಅಂಚಾದ ಪುನಗ ನಮ್ಮ ಬೊಕ್ಕರಿಗೆ ಹೆಲ್ಪ್ ಮಲ್ಪರ ಆಯ್ತು ನಮ್ಮಲ್ಲಿ ಹೆಲ್ಪ್ ಮಲ್ಪನ ಮನಸ್ಸು ಉಪ್ಪಾಡು ಆ ಎಡ್ಡೆ ಹೃದಯ ತುಪ್ಪಾಡು ಉರಿ ನಮ್ಮ ಮಾತೆಲ್ಲ ಹೊಂದಾಣಿಕೆಡು ಮಾತೆಲ್ಲ ಮನುಷ್ಯರು ಮಾತೆಲ್ಲ ಮಾನವ ಮಾತೆ ಹೊಂಜಿ ಮಾತೆಲ್ಲ ಪ್ರೀತಿ ಮಲ್ಪದ ಸರ್ ಇತ್ತೆ ಒಂಜಿ ಫೈನಲ್ ಕಟ್ಟ ಕಡೆತ ಪೊರ್ತುಡು ನಮಲ್ಲ ಈ ಒಂಜಿ ಪ್ರಶ್ನೆದ ವಿಶೇಷದಾದ ಪಂಡ ಈ ಪ್ರಶ್ನೆಗೆ ಸರಿ ಉತ್ತರ ಕೊರ್ನಕ್ಲಿಗೆ ರಿಬ್ಬನ್ಸ್ ಅಂಡ್ ಬಲೂನ್ಸ್ ಕಡೆದು ಒಂಜಿ ಬೆಸ್ಟ್ ಆಫರ್ ಉಂಡು ಆ ಪ್ರಶ್ನೆ ಇರ ಜೀವನಕ್ಕೆ ಸಂಬಂಧಿಸಿದ್ದವು ಐನು ಈರಕ್ಕೆ ನೋಡು ದಾದ ಕ್ವಶನ್ ಕೇಳುವರ್ ಕೇಳ ನಮ್ಮ ಪ್ರೇಕ್ಷಕರ ಅಭಿಮಾನಿ ದೇವರನ್ನ ನಿಗಳ್ಗೆ ಲಿಂಕ್ ಎನ್ನ ಏಜ್ ಎತ್ತು ಎನ್ನ ಪ್ರಾಯ ಎತ್ತಾಡು ಓಕೆ ಕೇಂಡರತ್ತ ವಾಮಂಜೂರ್ ಸರ್ನ ಏಜ್ ಏತು ಪನ್ಪುನವು ಈ ವಾರದ ಪ್ರಶ್ನೆ ಈ ಪ್ರಶ್ನೆಗೆ ನಿಕ್ಕಲು ಸರಿಯಾದ ಉತ್ತರನ ಎಂಗ್ಲ ವಾಟ್ಸಪ್ ನಂಬರ್ ಬರೋದು ಆ ನಂಬರ್ಗೆ ರಿಬ್ಬನ್ಸ್ ಅಂಡ್ ಬಲೂನ್ಸ್ ಸ್ಪೇಸ್ ನಿಕ್ಕಲ ಸರಿಯಾದ ಉತ್ತರದಾದ ಉಂಡು ಐನ್ ಕೊಡ್ದು ಎಂಗ್ಲ ವಾಟ್ಸಪ್ ನಂಬರ್ಗೆ ಸೆಂಡ್ ಮನ್ಪ್ಲೆ ಎಲ್ಲೇ ರಾತ್ರಿ ಪಂಡ ಐತಾರದಾನಿ ರಾತ್ರಿ 16 ಗಂಟೆ ಮುಟ್ಟ ಟೈಮ್ ಉಂಡು ಫಸ್ಟ್ ಆನ್ಸರ್ ಕರೆಕ್ಟ್ ಆದ ಏರ್ ಕೊರ್ಪೇರೆ ಅಕ್ಲಿಗೆ ರಿಬ್ಬನ್ಸ್ ಅಂಡ್ ಬಲೂನ್ಸ್ ಕಟ್ಟಿದ್ದು ಬೆಸ್ಟ್ ಆಫರ್ ಆದ ದಾದ ಬೋಡ ಇನ್ ದೊತ್ತನು ನಿಕ್ಲಿಗೆ ಎಡ್ಡೆ ಒಂಜಿ ಪ್ರೈಸ್ ಉಂಡುಂದೆ ಪನೋಲಿ ಎಸ್ ಅಫ್ಕೋರ್ಸ್ ಸರ್ ಇದು ಪೊರ್ತು ಎಂಕಲ್ಡ ಖುಷಿಟ್ಟು ಪಾತೆರಿಯರು ಇರೇ ಖುಷಿಯಾಣ ಹೆಜ್ಜೆ ಗೊತ್ತಿ ಜೆಂಡ ಪಾತೆರ್ದು ಬಟ್ ಎಂಕಂತೂ ದೇವರ ದಿಕ್ಕಿಲ್ಲ ಕಾಂಡು ಗೊತ್ತು ನಮ್ಮ ಎಂಕ್ಲೇನು ನಿಕ್ಕು ಕುಲ್ಲಾದ ಪಾತೆರುವರು ಎಂಕಲಂಚಿನ ಕಲಾವಿದರೇನು ಮಸ್ತ್ ಜನ ಕಲಾವಿದರು ಒಪ್ಪಿರು ಕಲಾವಿದರೇನು ಬುಲ್ಪು ಕೊಂದ ನಿಕ್ಕುಲು ಎಂಕುಲು ಇಜ್ಜಿಂದಂಡ ನಾಟಕಗಳು ಪಿಕ್ಚರ್ ಅಭಿನಯ ಮಲ್ತ ಎಂಕುಲು ಅತಿ ಒಪ್ಪುವ ಅಂಡ್ ಜನಕ್ಕಳ್ಳ ಈ ಈತ್ ನಮ್ಮ ಸಂಪರ್ಕ ಉಪ್ಪರ ಕಾರಣ ಮೀಡಿಯಾ ಮಸ್ತ್ ಮೀಡಿಯಾದ ಕುಲ್ಲಿರು ಮಸ್ತ್ ನಮ್ಮ ಮಿತ್ರರು ಪೇಪರ್ ಇನ್ನು ಮಸ್ತ್ ಪೇಪರ್ ಬರೋದುಂಡು ಪತ್ರಕರ್ತರ ಮಾಧ್ಯಮದ ಮಿತ್ರರವಾಡು ನಿಕ್ಕಲು ಪೂರ ಕಾರಣ ಅದು ಉಪ್ಪರು ದಯಪನ ಎಂಕಲ್ ಒಂಜಿ ಅಂಗ ನಿಕ್ಕಲು ದಯಪನ ಕಲಾವಿದರೇನು ಬೊಲ್ಪೂತ್ ಕಲ್ಪಿನಕಲು ನಿಕ್ಕಲು ಮಾಧ್ಯಮವಾಡು ಪತ್ರಕರ್ತೆರವಾಡು ನಿಕ್ಕಲು ಐತೊಟ್ಟಿಗೆ ನಮ್ಮ ಕುಡ್ಲ ಚಾನಲ್ ಪನ್ನಾಗ ಮಸ್ತ್ ಕಲಾವಿದರೇನು ಮೋಕೆ ಮನಪುನಂಚಿನ ಒಂಜಿ ಸಂಸ್ಥೆ ಆದುಂಡು ಎತ್ತೋ ಸಮಾಜಕ್ಕೆ ಬೂಡ್ತಿನ ಎಂಟೆ ಕೆಲಸ ನಿಕ್ಕಲು ಮಲ್ತೊಂದುಲ್ಲಾರು ಪಾಪದಕಲ್ನ ಕಣ್ಣೀರು ಒರೆಸಿನಂಚಿನ ಪೊರ್ಲ ಕೆಲಸ ಮಲ್ತೊಂದುಲ್ಲಾರು ಎತ್ತೋ ಕಲಾವಿದರೇನು ಪರಿಚಯ ಮಲ್ತೊಂದುಲ್ಲಾರು ಅವೇತು ಸಮಾಜ ಎಂಟೆ ಕೆಲಸ ಮಾಧ್ಯಮದ ಮೂಲಕ ಮಲ್ತೊಂದುಲ್ಲಾರು ನಿಕ್ಲೇಗ್ಲ ಸೇರಿದಿನ ತೂಪಿನಂಚಿನ ವೀಕ್ಷಕರಿಗ್ಲ ನಿಕ್ಲ ಒಟ್ಟಿಗೆ ನಮಸ್ಕಾರ ಅಂಚನೆ ಸರ್ ಇದು ಪೊರ್ತು ಬತ್ತದು ಎಂಕಲಲ್ಲಿ ಪೊರ್ಲುಡು ಪಾತೆರಿಯರು ಇರ್ನ ಜೀವನದ ಸುಖ ಆದಿಪ್ಪು ದುಃಖ ಆದಿಪ್ಪು ಬೇನೆ ಬೆಸರು ಮಾತಲ್ಲ ಪಂಡರು
ಜನಕ್ಲೆ ತುದು ಖುಷಿ ಆದಿಪ್ಪುಂದು ಆನ್ಲೈನ್ ವಂಚನೆ ಈರ್ಲ ಕಾರ್ಯಕ್ರಮ ಬರ್ತದೆ ಎಂಗಳ ಪಾತ್ರನಿಕ ಸೊಲ್ಲ. ನಮಸ್ಕಾರ. ರಿಬ್ಬನ್ಸ್ ಅಂಡ್ ಬಲೂನ್ಸ್ ಪ್ರೆಸೆಂಟ್ ಸಿನಿ ಕುಡ್ಲ. ಈ ವಾರದ ಪ್ರಶ್ನೆ, ನಟ ಭೋಜರಾಜ್ ವಾಮಂಜೂರ್ ಅವರ ವಯಸ್ಸು ಎಷ್ಟು? ನಿಮ್ಮ ಉತ್ತರವನ್ನು ಕಳುಹಿಸಬೇಕಾದ ವಿಧಾನ ರಿಬ್ಬನ್ಸ್ ಅಂಡ್ ಬಲೂನ್ಸ್ ಸ್ಪೇಸ್ ಸಿನಿ ಕುಡ್ಲ ಸ್ಪೇಸ್ ಆನ್ಸರ್ ಅನ್ನು ಟೈಪ್ ಮಾಡಿ ನಾಳೆ ರಾತ್ರಿ 12 ಗಂಟೆ ಒಳಗಾಗಿ ನಮ್ಮ ವಾಟ್ಸ್ಆಪ್ ನಂಬರ್ 9741899155ಗೆ ಕಳುಹಿಸಿ. ಲಕ್ಕಿ ವಿಜೇತರಿಗೆ ರಿಬ್ಬನ್ಸ್ ಅಂಡ್ ಬಲೂನ್ಸ್ ದಿ ಕೇಕ್ ಶಾಪ್ ಕಡೆಯಿಂದ ವಿಶೇಷ ಗಿಫ್ಟ್ ಹ್ಯಾಂಪರ್ ಸಿಗಲಿದೆ.